ಮಾರ್ಕ್ ಕೊರ್ಪೇರು, ಪೇಂಟಿಗಿಂದೇ ಬೇತೆ ಕೊರ್ಪೇರು, ತಾಸೆಗಿಂದ ಬೇತೆ ಕೊರ್ಪೇರು, ಟ್ರಂಪೆಟ್ಗಿಂದ ಬೇತೆ ಕೊರ್ಪೇರು, ಒಟ್ಟಿಗೆ ಆಪಿನಕ್ಕೆ ಒಂದು ಮಾರ್ಕ್ ಕೊರ್ಪೇರು. ಅವು ಪುರ ಐಕ್ ಮಾರ್ಕ್ ಕೊರ್ಪೇರು. ಐದು ಜಂಡೆಡ್ ಬರೋಡು, ಜಂಡೆಡ್ ಬಂದಾಗ ಚೂರು ಜಂಡೆಡ್ ಸರಿ ಆಯ್ಜಿ ಕುಲ್ಬತ್ತಿಲಕ ಮಕ್ಕಳನ್ನ ಆಯ್ಜಿ ಬಂದ ಐಕ್ ಮಾರ್ಕ್ ಲೆಸ್ ಉಂಡು. ಐಟ್ ಧರಣಿ ಮಂಡಲ ಬಂಡ ಕುಲ್ದು ನಲಿಪುನೊಂದು ಐಟ್ ಉಂಟೆರೆಚ್ಚಿ ದುಂಬುದ ನಮ್ಮ ಮನೇಲಿ ಮಲಲಿ ಪಂದೊಂಜಿ ಊರುಂಟು, ನಮ್ಮ ಕೈತಲ್ದೆ ಊರು, ಈ ಗ್ರಾಮಕ್ಕೆ ಸೇರ್ನ ಆ ಊರುಡು ಒಂಜಿ ಕುಲ್ದು ನಲಿಪನ ಧರಣಿ ಮಂಡಲ ಪಾಡ್ನ ಕುಲ್ ಬಾರಿ ಶೋಕು ನಲ್ಪೊಂದಿತ್ತೇರು. ಇದಾದ ಮಂಡ ಜೋಕುಲ ಕುಲ್ ಬತ್ತು ಪನ್ಪಿಲಕ ಆತು ಎಂಕ್ ಬ್ಲ್ಯಾಕ್ ಪಾಡ್ಲೆ ಪನ್ನ ಆಗ ಗೊತ್ತುಂಟು ಸ್ಟ್ಯಾಂಡ್ ಗೊತ್ತು. ಇನಿ ಎಂಚ ರಂಗ ಪಾಡ್ಯ ಅಂಚನೆ ಐದಿಂತ ಲಾಸ್ಟ್ ಗುಪ್ಪು ಎಮ್ಮೆ ಕರೆ ತಕೊಲು ನಮ್ಮ ಫ್ರೆಂಡ್ಸ್ ಸರ್ಕಲ್ ಅಕ್ಕಲು ಪೊಳಲಿಗೆ ಬತ್ತಿತ್ತೇರು. ಆತ್ಮೀಯ ಟೆಂಕುಲು ಈ ಪಲ್ಟಿಪುರದಾಲ ತೂತುಜ ಅಕ್ಕಳು ಮೂಲೊಂಜಿ ಪಲ್ಟಿ ಪಾಡಿಯರು. ಉಡುಪಿಡೊಂಜಿ ಟೀಮ್ ದಕ್ಕಲು ಕಾಂಪಿಟೇಷನ್ ಮಲ್ತೇರು. ಕಾಂಪಿಟೇಷನ್ ಮಲ್ತು ಫಸ್ಟ್ ಪ್ರೈಸ್ ಹಾಕಿರ ಜಡ್ಜ್ ಕೇಂಡರು ಒಂದು ನಿಕುಲು ಎಂಚ ಕಲ್ತೀನಿ ಒಂದಿನ ಪುರ ಒಯ್ನ್ ತೂದು ಕಲ್ತೀನಿ. ಅಕ್ಕಳು ಓಪನ್ ಆದ ಬಂಡೇರು ಎಂಕುಲು ಪೊಳಲಿದ ಟೀಮ್ದ ಯೂಟ್ಯೂಬ್ ತೂದು ಕಲ್ತೀನಿ. ದುಂಬು ಪಲ್ಟಿ ಅವುಪುರ ಇಜ್ಜಿಂದಾಂಡ ಬ್ಲ್ಯಾಕ್ ಟೈಗರ್ ಪಂಪಿನ ಕಾನ್ಸೆಪ್ಟ್ ಎಂಚ ಬ್ಲ್ಯಾಕ್ ಟೈಗರ್ ಪಂಡ ನಿಕುಲು ತೂವೊಂದುಲ್ಲಾರೆ ನಮ್ಮ ಮೀಡಿಯಾ. ನಮಸ್ಕಾರ ಮಾತುಗಳ ನಿಕುಲು ತಗೊಂಡುಲ್ಲರು ನಮ್ಮ ಮೀಡಿಯಾ. ಸೊ ಇನಿ ನಮ್ಮ ಕಾರ್ಯಕ್ರಮದ ಅತಿಥಿಯಾದ ನಮ್ಮೊಟ್ಟಿಗುಳ್ಳರು ಹರೀಶ್ ಶೆಟ್ಟಿ ಪೊಳಲಿ ಮೇರು 25 ವರ್ಷ ಪಿಲಿಪಾರ್ದಿನಾರು ಅಂಚ ಕರಿನ 9 ವರ್ಷದ ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ಪನ್ಪಿನ ಒಂಜಿ ಬಾರಿ ಪುಗರ್ತೆ ಪೋಯಿನಂಚಿನ ಒಂಜಿ ಟೀಮ್ಗೆ ಪಿಲಿಗೊಬ್ಬು ಕಲ್ಪ ಒಂಜಿ ಗುರುವಾದ ಆ ಟೀಮ್ನ ಒಂಜಿ ಲೀಡ್ ಮಲ್ತೊಂದು ಉಲ್ಲೇರು. ಸೊ ಇನಿ ನಮ್ಮೊಟ್ಟಿಗೆ ಯಾರು ಉಲ್ಲೇರು ಬಲೆ ನಮ್ಮ ಕಾರ್ಯಕ್ರಮಗಳನ್ನು ವೆಲ್ಕಮ್ ಮಲ್ತೊಂದುಲ್ಲ. ನಮಸ್ತೆ ಸರ್, ಎಂಚೊಲ್ಲರು. ಸೊ ಸುರುಕಾದ ನಮ್ಮ ಪ್ರಶ್ನೆದಾದ ಬಂದ ಈಗ ಫಸ್ಟ್ ಟೈಮ್ ಪಿಲಿಪಾರ್ದಿನಿಯಪ್ಪ ಏತನೇ ಇಸವಿ ಪುರ ನೆನಪಿಜ್ಜಿ ನಮಕ್ ಎಂಕಲ್ ಯಾನೊಂಜಿ 5ನೇ ಕ್ಲಾಸ್ ಅಪ್ಪಾಗ ಎಂಕೊಂಜಿ 5ನೇ ಕ್ಲಾಸ್ 14 ವರ್ಷ ಅವು 14 ವರ್ಷೋಡು ಬರ್ಕೇಡ್ ಫಸ್ಟ್ ಪಿಲಿ ಪಾಡ್ನಿ. ಬರ್ಕೇಡ್ ಎಂಕಲ್ನ ಗುರುಕುಲ ಏನಂಚಿನ ಕಮಲಾಕ್ಷ ಪೊಳಲಿ ಬಂದಿತ್ತೇರು. ಆರಪ್ಪ ಅಲ್ಪದ ಪಿಲಿಸ್ ಸಟ್ ಜಬಡದಿತ್ತೇರು ಬರ್ಕೆ ಪುದರ್ ಬರ್ಕೆ ಫ್ರೆಂಡ್ಸ್ ಬಂದು ಅಪ್ಪಾಗ ಎಂಕುಲು ಎಲ್ಲಿಯ ಎಂಕಲ್ ಏನಾರು ಏನನ್ನು ಎಲ್ಲ ತಂಪೋದಿತ್ತೇರು. ಯಾನ್ಲ ಬಕ್ಕೊಂಜಿ ಎನ್ನ ಫ್ರೆಂಡ್ ಸುನಿಲ್ ಪಂದ್ ಎಂಗಳು ಜನ ಮುಲ್ಪಾಡ್ದು ಪೋದ ಅಂಚ ಫಸ್ಟ್ ಪಾಡ್ನಿ ಎಂಗಳು ಬರ್ಕೆ ಫ್ರೆಂಡ್ಸ್ ಬರ್ಕೇಡ್ ಎಲ್ಲಿಯ ಎಂಕಲು ಪಿಲಿತ ವಿಷಯ ಬರ ಟೀಮ್ ಪೂರ ಗೊತ್ತು ನಲಪೆರೆ ಗೊತ್ತು ಅಂಚ ಖುಷಿ ಆದ ಎಂಗಳೆಲ್ಲ ತಂಪೋದು ಅಲ್ಪ ಪಾಡಿ ಪಾಯಿರು ಅಂಚ ಒಂಜಿ ವರ್ಷ ಒಂಜಿ 30 ವರ್ಷ 35 ವರ್ಷ ಆದುಪ್ಪು ಆ ಪಾಡ್ನಕ್ಕೆ ಎಲ್ಲೆಡೆ ಬಂಡ ಒಂಜಿ 4ನೇ ಕ್ಲಾಸ್ 5ನೇ ಕ್ಲಾಸ್ ನೆನಪಿಜ್ಜಿ ಪಿರ ಅಪಗ ನೆನಪಿಜ್ಜಿ ಕಲ್ಪದಿನ ಜಂಗುಲ್ ಪುರ ತೂದು ಪೊಳಲಿಡು ಪುರ ಪಿಲಿ ಇತ್ತಂಡು ಅಪ್ಪಾಗ 7 ಪಿಲಿ ಅಂಚ ಪುರ ಇತ್ತಂಡು ರಡ್ಡು ಸಟ್ ಇತ್ತು ಮುಜ್ಜಿ ಸಟ್ ತಾನೆ ಇತ್ತಂಡು ಐನ್ ತೂದು ಎಂಗುಲು ಕಲ್ತೀನಿ ಬೊಕ್ಕ ಎಂಗ್ಲೆ ಕಲ್ಪಾಯಿನಿ ಬಂದು ಇಂಚನೆ ನಲಿಪು ಬಂದು ಕಲ್ಪಾಯಿನಿ ಬಂಡ ತಾಸೆದ ಮೋನನ್ನೇ ಬಂದು ಉಲ್ಲೇರು. ಎಂಕಲ್ನ ಒಂಜಿ ಎಂಕ್ಲೆಗ್ ಗುರುಲಾರು ಎಂಕ್ಲೆಗ್ 6 ಸ್ಟೆಪ್ಪು ಇಂಚನೆ ನಲಿಪು ಯಾನ್ ಇಂಚನೆ ಬಟ್ಟು ಐಕ್ ಇಂಚ ನಲಿಪೋಡು ಬಂದು ಕೆಲವು ಪವಲಾಡು ಇಂಚೀತ್ ಪವಲ ಉಂಡು ಪಿಲಿತ ವಿಷಯ ಬಂದು ಎಂಕ್ಲೆ ಕಲ್ಪಾಯಿನಿ ಮೋನನ್ನೇ ಬಂದು ಐದು ಬೊಕ್ಕ ಕಮಲಕ್ಷನ್ನೇ ಸ್ಟಾರ್ಟ್ ಪಿಲಿ ಪಾಡ್ಪಾಯಿನಿ. ಆರ್ಲ ಎಂಕ್ಲೆ ಗೊಬ್ಬುದು ಕಲ್ಪದ್ರು ಒಟ್ಟಿಗೆ ಆರ್ಲ ಪಿಲಿ ಪಾಡ್ದು ಕಲ್ಪದೇರು ಬೊಕ್ಕ ಮೋನನ್ನೇ ಬಂದು ತಾಸೆದಾರು ಉಲ್ಲೇರು. 6 ಎಂಕ್ಲೆಗ್ ಸರಿ ಆಯ್ಜಿಂದ ಸರಿ ಆಯ್ಜವು ಇಂಚ ನಲಿಪಾಯ್ಕ್ ಯಾನ್ ಬಟ್ಟುವೆ ಈ ಇಂದು ಪವಲ ಬಟ್ಟುವೆ ನೆಕ್ ಇಂಚ ನಲಿಪು ಬಂದು ಎತ್ತೋ ಪವಲನ್ನು ತೋಚ್ಪದು ಕೊಡ್ತೀನಿ ಮೋನನ್ನೇ ಅಂತ ನಮ್ಮ ಪೊಳಲಿದ್ದಾರೆ. ಸ್ಟೆಪ್ ಬೈ ಸ್ಟೆಪ್ ಪ್ರೊಸೀಜರ್ ಪೂರ ಕುಲ್ದುನಲ್ಲಿ ಪುನರ್ ಪತ್ತಿನ ರಡ್ಡನೇ ಪೌಲ 3ನೇ ಪೌಲ 4ನೇ ಪೌಲ ಬೊಕ್ಕ ಡ್ಯಾನ್ಸ್ ಪೆಟ್ಟು ಪನ್ಪ ನಮ್ಮ ಐಕ್ ಇತ್ತ ಪುರ ಪುದರ್ ಬೇತೆ ಬೇತೆ ಪನ್ಪ ಸಿಗ್ನೇಚರ್ ಸ್ಟೆಪ್ ಪನ್ಪ ಬೇತೆ ಪುದರ್ ಉಂಡು ಐಕ್ ದುಂಬಿತ್ತಿನ ಪೌಲದ ಲೆಕ್ಕ 2 ಪೌಲ 4ನೇ ಪೌಲ 5ನೇ ಪೌಲ ಅಂಚೆತ್ತೀನಿ ಎಂಗಲೆ ಪೌಲದ ಲೆಕ್ಕ ಕಲ್ಪ ಒಂದಿತ್ತೇರು ಮೌನನೆ ಅರ್ಪಣ 6 ತಾಸೆದಾರು ತಾಸೆದು ಎಂಗಳ ಮಾಸ್ಟರ್ 6 ಎಂಕಲೆಗ್ ಇಂಚೆ ನಲಿಪೊಡು ಈ ಪೆಟ್ಟಿಗೆ ಇಂಚ ಅಂಚ ಬಂದ ಎಂಕಲೆಗ್ ಕಲ್ಪದೊಂಚು ಗೊತ್ತು ಮಲ್ತದೆ ಪೂರ ಪ್ರೊಸೀಜರ್ ಎಂಚ ಬೀಟ್ ಪಾರೋಡು ಐನ್ ಪೂರ ಸ್ಟೆಪ್ ಬೈ ಸ್ಟೆಪ್ ಕಲ್ಪೈನ ಓಕೆ ಇತ್ತೆಜ್ಜೆರೆ. ಸೊ ಇತ್ತೆ ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ಮಸ್ತ್ ಪುಗರ್ತೆ ಪಡೆನ ಟೀಮ್ ಅವು ಉಂಡಾಯಿನಿ ಅಪ್ಪ ಇತ್ತೆ ಪುರಲ್ದಪ್ಪೆನ ಮೋಕೆಲ ಬೊಳ್ಳಿಲು ಬಂದು ಒಂಜಿ 8 ವರ್ಷದಿಂಚ ಸ್ಟಾರ್ಟ್ ಆಯ್ನಿ. 8 ವರ್ಷದಿಂಚ ಸ್ಟಾರ್ಟ್ ಆಗಿ 8 ವರ್ಷಡ್ಲ ಇದಕ್ಕೆ ಕಾಂಪಿಟೇಷನ್ಗೆ ಪೋಯ ನಮ್ಮ ಕಾಂಪಿಟೇಷನ್ ಪೋದು 8 ವರ್ಷಲ ನಮಕ್ ವಿಶೇಷವಾದ ಬಂಡ ಕಂಪಲ್ಸರಿ ಒಂಜಿ ಮೂಜಿ ವರ್ಷ ಫಸ್ಟ್ ಬೈದನು ಎಂಕಲ್ ಟೋಟಲ್ ಅದು ಒಂದು ಸಾಧಾರಣ ಮಿಥುನ್ ರೈನ್ ಅವಳು ಮೂಜಿ ಫಸ್ಟ್ ದೆತೊಂದ ಐದು ಬೊಕ್ಕ ಸೆಕೆಂಡ್ ಬಾಕಿದ ಎನ್ನುಮ ಮೂಜಿ ಐತೆ 10ನೇ ವರ್ಷ ಮೂಜಿಲ 5ನ ಎಂಗಳು 5 ವರ್ಷ ಸೆಕೆಂಡ್ ಮೂಜಿ ವರ್ಷ ಫಸ್ಟ್ ದೆತೊಂದ. ಓಕೆ
ಬುಡ್ದು ಫಸ್ಟ್ ಸೆಕೆಂಡ್ ತಿಕ್ಕಂಡ್ರೆ ಫಸ್ಟ್ ತಿಕ್ಕಂಡ್ರೆ 2 ವರ್ಷ ಬೊಕ್ಕ ಸೆಕೆಂಡ್ ತಿಕ್ಕಂಡು ಐದು ಬೊಕ್ಕ ಫಸ್ಟ್ ತಿಕ್ಕಂಡು ಅಂಚ ಬುಡ್ದು ತಿಕ್ಕಂಡು ಒಟ್ಟು ಮೂಜಿ ಫಸ್ಟ್ ತಿಕ್ಕಂಡು ನಾಲು ಸೆಕೆಂಡ್ ತಿಕ್ಕಂಡು. ಓಕೆ ನಿಕಲ ಟೀಮ್ ದೊಂಜಿ ಮುಖ್ಯಸ್ಥ ಬಂದೆ ಎಂಕಲ ಟೀಮ್ ಮುಖ್ಯಸ್ಥ ಬಂದ ಸಂತು ಬಂದು ಉಳ್ಳೇರು ನಮ್ಮ ಜೋಸ್ತಿ ಮುಖ್ಯಸ್ಥೆ ಬಂದು ಆಯ ಮುಖ್ಯಸ್ಥೆ ಅಂತ ಪನೊಂಜಿ ಐಟು ಏರು ಪೂರ ಟೀಮ್ ಬೆನ್ ಪೇರು ಏರಡು ಒಂಜಿ ಎಲ್ಲೆ ಒವ್ವಿಜ್ಜಿಂದ ಒಂಜಿ ಎಂಕಲ ಟೀಮ್ ಒಂಜಿ ಒಂಜಿ ಕಜಪ್ ಅಡಿಪುನ ಎಲ್ಲ ಎಂಗ್ಲಿಗೆ ಇಂಪಾರ್ಟೆಂಟ್ ಅದು ಎಂಗ್ಲಿಗೆ ಆಯ ಪನ್ನಲಕ್ಕೆ ಏನು ಎಂಕುಲು ಪಂಡ ಎಂಗ್ಲ ಟೀಮ್ ವರ್ಕ್ ಅಂಚ ಉಂಟು ಎಂಗ್ಲಿಗೆ ಆಯನೆ ಎಡ್ಡೆ ಡ್ರೆಸ್ ಪಾಡ್ ಬತ್ತಿನ ಆಯನೆ ಟೀಮ್ ದಯಂದ ಅಂಚತ್ ಎಂಗ್ಲಟ್ ಏರ್ ಬೆನ್ ಪೇತು ಎಂಗ್ಲಟ್ ಇತ್ತ ನಾಗೇಶ್ ಪಂದುಲ್ಲೆ ಅಕ್ಕಳು ಪೂರ ಎಂಕಲ್ನ ಒಟ್ಟಿಗೆ ಎತ್ತಿನ ಅಕ್ಕಳು ಇಂಚಿನೆಲ್ಲ ಕೆಲಸ ಮಲ್ಪರು ಎಂಕಲ್ನ ಟೀಮ್ಗೋಸ್ಕರ ನಿಜವಾದ ಪೇಂಟರ್ ರಂಗ ಬಾಡ್ನಾಯಿ ఆయన ಬ್ರದರ್ಸ್ ಪುರ ಅಕ್ಕಳು ಅಣ್ಣನ ಎಂಕಲಿಗೆ ಅವು ಮಾತ್ರ ಅತ್ತು ಟೊಪ್ಪಿ ಸರಿಯಾವಡು ಟೊಪ್ಪಿ ಪೀರ ಎಂಚಾವಡು ಕಾಂಪಿಟೇಷನ್ದ ಟೊಪ್ಪಿ ಎಂಚಾವಡು ಅವು ಎಂಚೊಪ್ಪೋಡು ಪೇಂಟ್ ಕಾಂಪಿಟೇಷನ್ ಎಂಚಾವಡು ಪಂಡ ಪೇಂಟ್ಗಳು ಅಲ್ಪ ಮಾರ್ಕ್ ಕೊರ್ಪೇರು ಚೂರ್ದಲ್ಲ ಅಂಚಿಂಚ ಮಾರ್ಕ್ ಲೆಸ್ ಒಂಜಿ ಮಾರ್ಕ್ ಲೆಸ್ ಅನ್ನಲ್ಲ ಸಮಸ್ಯೆ ಐದು ಪೂರ ಜವಾಬ್ದಾರಿ ಐದು ಪೂರ ಜವಾಬ್ದಾರಿ ತೊಂದ್ರೆ ಅಂಚ ಜವಾಬ್ದಾರಿ ತೊಂದ್ರೆ ಅಕುಲ್ಲ ಫಸ್ಟ್ ಲೀಡರ್ ಇಂದ ಪ್ರತಿಯೊಂದು ಇಂಚು ಇಂಚಲ ಅಬ್ಸರ್ವ್ ಮಲ್ಪಡು ಮಲ್ಪಡೆ ಕಾಂಪಿಟೇಷನ್ ಪಪ್ಪಿನ ವಿಷಯ ಪೌಲಾವಡು ನಮ್ಮ ನಲಿಕೆ ಅವರಿಂದ ಐತ ಬೇರೆ ಮುಖವಾಡಲಾವಡು ಪಾಡ್ನ ರಂಗ ಆವಡು ಬೊಟ್ಟುನ ತಾಸೆ ಆವಡು ಇಂಚೆನೆ ಬೊಟ್ಟೋಡು ಒಂಜಿ 20-22 ನಿಮಿಷದ ಪ್ರೋಗ್ರಾಮ್ ನಿನ್ನ ನಾಟಕ ಮಲ್ತಿಲ್ಲ ಕಾವು ಈ ನಾಟಕದ ನಡುಟು ಏರು ಏನ್ ಚಪ್ಪೋಡು ಏತ್ ನಲಿಪೋಡು ಏತ್ ಪಾತೆಡು ಇಂಚ ಬರಪುಂಡು ಅಂಚೆನೆ ಎಂದುಲ್ಲ ಗಳಿಗೆ ಒಂಜಿ ಎಲ್ಲ ಮಿಸ್ಟೇಕ್ ಪೋಪುಂಡು ಅವತ್ತಂದು ಎಂಕಲ್ನ ಕಾತೊಂದು ಒಪ್ಪೇರು ಸ್ವಲ್ಪ ಪೋಪುಂಡು ಪಡ ವಿನ್ನರ್ಸ್ ನಮ್ಮ ಮ್ಯಾಂಗ್ಳೂರ್ ಚಾಂಪಿಯನ್ಸ್ ನಮ್ಮ ಅಯ್ಯಪ್ಪ ಇನ್ನೊಂಚೂರು ಕಾಪುನ ಕುಲುಪ್ಪೇರು ಅತೆ ಪಾಕ ಪುದರ್ ಪೋಯ್ ಬೊಕ್ಕ ನಮ್ಮೊಂಜಿ ಹೈಲೈಟ್ ಅದು ಈ ಟೀಮ್ ಬತ್ತ ನಮಕುಲ್ ವರ್ಷದ ಮಸ್ತ್ ಕಪ್ಪು ಗೆಂದುದಿರು ಮುಕ್ಲು ಒಂಜಿ ಪೊಸಿಷನ್ ಒಲ್ಲೇರು ಸೊ ಅಪ್ಪಗ ನಮ್ಮ ಪರ್ಫಾರ್ಮೆನ್ಸ್ ವರ್ಷ ಮಿತ್ತೆ ಪೋಡ್ ಹತ್ತಂದೆ ಒಂಚೂರು ಡೌನ್ ಆಡಲ್ಲ ಅಲ್ಪ ಎಂಕಲಿಗೆ ಐಕೋಸ್ಕರ ಎಂಕುಲು ಪ್ರಾಕ್ಟೀಸ್ ಒಂದು ದೀಪ ಪ್ರಾಕ್ಟೀಸ್ ಒಂದು ದೀನಾಗ ಎಂಕುಲು ನೆಟ್ಟು 15 ಜನವರಿ ನೆಟ್ಟು ಒರಿ ತತ್ತುಂಡಲ್ಲ ಕಷ್ಟನೇ ಒಂಜಿ ಒಂಜಿ ಎಕ್ಸಾಮ್ ಬರೆಯರೆ ಒಂದಿಲ್ಲಕ್ಕ ಎಕ್ಸಾಮ್ ಪೂರ ಅದು ಎಕ್ಸಾಮ್ ದಾನಿ ಬರೋದಿಲ್ಲ ಕಂಚ ಪೂರ ಅಪ್ಪನ ಪೂರ 15 ಜನ ಬರ್ತದೆ ಪೂರ ಪ್ರಾಕ್ಟೀಸ್ ಮಲ್ತದು ಪೂರ ಪೋನಮ್ಮ ಒಂಚಲ ತಪ್ಪರೆಜ್ಜಿ ಎಂಗಳು ಸಾಧಾರಣ ಬಂಡ ಒಂಜಿ ಒಟ್ಟಿಗೆ ಐತದು ಇತ್ತ ಫಸ್ಟ್ ಎಂಗಳು ತಾಸೆ ಟ್ರಂಪೆಟ್ ಅವು ಪುರಲ್ಲೇ ಪೂಜಾ ದಬಡ ಹಾಕಲು ಆಲ್ರೆಡಿ ಎಂಕಲ್ ಬರ ಸಟ್ಟ ಆಯ್ಬೊಕ್ಕ ಎಂಕಲು ಇಂಚ ನಲಿಪ ಇಂಚ ನಲ್ತಾ ಆಯ್ಬೊಕ್ಕ ಇಂಚ ಪೋಡು ಅವು ಪುರ ಸ್ಪೀಕರ್ ಸಿಸ್ಟಮ್ ಅಡೆ ಮಲ್ಪೊಂಡ మన ರೆಕಾರ್ಡಿಂಗ್ ಪುರ ಮಲ್ದ ಆ ರೆಕಾರ್ಡಿಂಗ್ ದ ಪಿರ ಹೊಡೆಲ್ಲ ಅಪ್ಪಗೆ ಎಂಕಲು ಐಟೆ ಮಲ್ಪ ಬೊಕ್ಕ ಕೈತಲ್ ಆರಾಗ ಎಂಕಲ ಪೂರ ಒಂಜಿ ಸ್ಟೆಪ್ ಆಂಡು ಒಂಜಿ ಉದಾಹರಣೆಗೆ ಒಂಜಿ ಕುಲ್ದು ನಲ್ತನಾಡು ಕುಲ್ದು ಒಂಜಿ ಆಜರ ನಿಮಿಷ ನಮ್ಮ ಕುಲ್ದು ನಲ್ದ ಆ ಕುಲ್ದು ನಲಿಪೊಂಡಾಗ ಬೊಕ್ಕ ನಮ್ಮ ಒಂಜಿ ಸಾಧಾರಣ ಪೂರ ಕಲ್ತದ ಆಯ್ಬೊಕ್ಕ ತಾಸದ ಲೆಪ್ಪ ತಾಸದ ಎತ್ತದು ನೆಟ್ಟೆ ಬರ ಇಂಚ ಬೀಟ್ ಉಂಡು ನೆಟ್ಟೆ ಬರ ಇಂಚ ಉಂಡು ಬಂದು ತಾಸದ ಕಲೆ ಪನ್ಪ ಅಕ್ಕಳು ನಮಕ್ ಕಮೆಂಡ್ ಅಪ್ಪ ಒಟ್ಟಿಗೆ ಅಪ್ಪ ಇತ್ತ ಟ್ರಂಪ್ ಹಿಡ್ದಕ್ಕಳು ನಮಕ್ ತಿಕ್ಕಿದ ಜೇರು ಬೈದೇರು ಅವು ಅಕ್ಕಳನ್ನ ಪ್ರಾಕ್ಟೀಸ್ಗೆ ಬೈದೇರು ಓಪು ಸಾಂಗ್ಸ್ ಪಾಡೋಡು ಕುಲ್ದು ಧರಣಿ ಮಂಡಲ ಪನ್ನಾಗ ಹೋಗಿ ಪಾಡೋಡು ಡ್ಯಾನ್ಸ್ಗೆ ಹೋಗಿ ಪಾಡೋಡು ಐದನೇ ಸ್ಟೆಪ್ಗೆ ಹೋಗ್ಬಿಟ್ಟು ನಾವು ಅವು ಪ್ರಾಕ್ಟೀಸ್ ಆತನು ಆಲ್ರೆಡಿ ಅಕ್ಕಳು ನಮ್ಮೊಟ್ಟಿಗೆ ಬೈಜೇರು ದಯಮಾಡಿ ಅಕ್ಕಳಿಗೆ ಈತೆ ಬಂದು 10 ಸಾಂಗ್ಸ್ ಕೊಡ್ತಾ ಅಂದೇನು ನಿಗಳು ಕಲ್ಪೋಡು ಹೊಸತ್ತುಂಡು ಅಕ್ಕಳು ಬಾಡ್ಸ ಒಂದಿನುಂಡು ಐನ ಅಕ್ಕಳು ಲೀಸ್ಟ್ ಮಲ್ತ್ಕೊಂತೇರು ಅಕ್ಕಳು ಇತ್ತ ಕಲ್ತೊಂದುಲ್ಲೇರು ನಾನು ಒಂಜಿ ರಡ್ಡು ದಿನಟ್ಟು ಪಂಡ ಒಂಜಿ ತನೇದು ದಿನ ಉಂಡು ಒಂಜಿ 10-12 ದಿನ ಉಂಡು ನಾನು ಒಂಜಿ ಎಲ್ಲ ಒಂಜಿ ಅಕ್ಕಲೇನು ಪೂರ ಒಟ್ಟಿಗೆ ಲೆಪ್ಪ ತಾಸೆ ದಕ್ಕಲೇನು ಟ್ರಂಪೆಟ್ ದಕ್ಕಲೇನು ನಲಿಪುನ ನಮ್ಮ ಪಿಲಿ ದಕ್ಕಲೇನು ಅಕ್ಕಳು ಒಟ್ಟಿಗೆ ನಲಿಪನ ಪೂರ ಪೊಸಿಷನ್ ತೂಪ ಅಲ್ಪ ಒಂದೆಲ್ಲ ಚೇಂಜಸ್ ಇತ್ತಂದಂಡ ತಾಸೆ ದಕ್ಕಲು ಅವಾರ್ಡು ನಮ್ಮ ಪೂರ ಗ್ರೂಪ್ ಇತ್ತಿನಕ್ಕಳು ಸ್ವಲ್ಪ ಚೇಂಜಸ್ ಬೋರ್ಡು ಸ್ವಲ್ಪ ನನ್ನ ಒಂಚೂರು ಡೌನ್ ಆಂಡ ಒಂಚೂರು ಏರೋಡು ಎಡ್ಡಾವಡು ಪಂದಂಚ ಪುರ ನನ್ನ ಕುಟ ಮಲ್ಪರೆ ಉಂಡು ಪ್ರತಿನಿತ್ಯ ಪ್ರಾಕ್ಟೀಸ್ ಮಲ್ತು ದಿನೇ ಬೆಟರ್ ಆವಡು ಒಂಜಿ ದಿನ ತಿನಿ ಮಲ್ತಂದಂಡ ಒಂಚೂರು ಎಲ್ಲ ನನಗ ಎನ್ನಿದು ಬೋಪುಂಡು ಅವು ಒಂದಿಂಚ ಗೊಬ್ಬನಾಗ ಒಂಚೂರು 5 ಇಂಚ ಮಲ್ಪಾಗ ಅವು ಕೂಡ ಒಂಚೂರು ಡೌನ್ ಆಯ್ರೆ ಪೋವಾರೆ ಬಿಡ್ಪು ಜನಮ್ಮ ಒಂಚೂರು ಇಂಪ್ರೂವ್ಮೆಂಟ್ ಆಯ್ರೆ ಮಲ್ಪ ವರ್ಷ ಚೇಂಜಸ್ ಮಲ್ಪಾರೆ ಎಂಕಲ್ನ ಅಂದೇನು ಎಂಕಲ್ ಪುಗಾರ್ನತ್ತು ದಾಯ ಪಂಡ ಆಲ್ರೆಡಿ ಕಾಂಪಿಟೇಷನ್ ದಲ್ಪ ಜಡ್ಜ್ ನಕಲು ಬಂತೀರು ಮೋಡು ಮುನ್ನೋಡು ಬಂತೀರ ಬಡ ಬುಡ್ಕ ಸಾಧಾರಣ ಒಂಜಿ 6 ವರ್ಷ ದುಂಬೆ ಬಂತೀರು ಪಂಡ ಎಂಕಲಿಗೆ ಕಾಂಪಿಟೇಷನ್ ಪೋನಾಗ ಈ ಕಾಂಪಿಟೇಷನ್ ಸ್ಟೇಜ್ ದಾದನ್ ಗೊತ್ತಿತ್ತು ಎಂಕಲು ಪೂರ ನಮ್ಮ ಊರು ಪೋಪಿನಿ ಪೊಳಲಿಡು ದೇವಸ್ಥಾನ ಇದನ್ನ ಬರ್ಕೆ ಫ್ರೆಂಡ್ಸ್ ಅವಳದೆಲ್ಲ ಸ್ಟೇಜ್ ಕಾಂಪಿಟೇಷನ್ ಬಂದಿಜ್ಜಿ ಎಂಕಲು ಕಾಂಪಿಟೇಷನ್ ಪೋನ ಸ್ಟೇಜ್ ಪೋನಾಗಲ್ಪ ಎಂಕಲಿಗೆ ಇಂಚ ಒಂಜಿ ಪಿಲ್ಲಿ ನಲಿಕೆ ಬಂದುಂಡು ಇಂಚ ಅವಳು ಪಿಲ್ಲಿ ಪೊಡೈಕು ಒಟ್ಟಾರೆ ನಲ್ತುಂಡು ಆಪುಜ್ಜಿ ಒಲ್ಲ ನಮ್ಮ ಹಾಲ್ ಜಾಲಿಡು ಪುರ ನಲ್ತಿಲ ಕತ್ತು ಅವು ಒಂಚೂರು ನಲಿಪುನ ಹಿಂದೆ ಬೇತೆ ಒಂಜಿ ವೇದಿಕೆ ಉಂಡು ಪಂದಿಂಗಳಿಗೆ ಗೊತ್ತಾಯ್ನಿ ಕಾಂಪಿಟೇಷನ್ ಪೋಯ್ಬಕ್ಕ ಫಸ್ಟ್ ವರ್ಷ ಪೋನಾಗ ಪ್ರೈಸ್ ತೆಗೆದಿತ್ತು ಜಿ ದಯಪಂಡ ಎಂಗಳಿಗೆ ಐಕ್ ಒಂದು ವಾದೆ ಪೋತುಜ ಐಕ್ ಅವು ಇಂಚನೆ ಉಂಡು ಪನ್ಪಿನಕ್ಕೆ ಎಂಗಳು ಪೋತುಜ ಕಾಂಪಿಟೇಷನ್ ಬಂದು ಪೋತಿನದು ತೂನಾಗ ಕಾಂಪಿಟೇಷನ್ ಅವ್ರು ಇಂಚ ಬೋರ್ಡು ಐದು ಬೇಕು ಒಂದು ಫಸ್ಟ್ ವರ್ಷ ಎಂಗಳು ಪ್ರೈಸ್ ತೆಗಿಜಿ 2ನೇ ವರ್ಷ ಎಂಗಳು ದಾದ ಮಲ್ತವಂಡ
ಅಪ್ಪಗಂಡು ಪೊರ್ಲು ಮಲ್ಪೋಡು ಒಂದು ವೇದಿಕೆ ಅಂಚಿನ ಎತ್ತೋ ಸಾರ ಜನ ತೂಪೇರು ಅಪ್ಪ ಎತ್ತೋ ಜಾರ ಜನ ತೂನಾಗ ಅವು ಎಂಚಪ್ಪೋಡು ಬಂದು ಎಂಕುಲು ಒಂಚೂರು ಇಂಪ್ರೂವ್ಮೆಂಟ್ ಆದ ಬೊಕ್ಕೊಂಜಿ ವರ್ಷ ಪೋನಾಗ ಫಸ್ಟ್ ಓಕೆ ಸೊ ನಿಕುಲ ಫಸ್ಟ್ ಇಯರ್ ಮಲ್ತಿನ ಮಿಸ್ಟೇಕ್ ಸೀದಾ ಪೋದಿತ್ತ ಎಂಗ್ಲಿ ಗೊತ್ತಿತ್ತು ಇಜ್ಜಿದಾಲಜಿ ಪ್ರಾಕ್ಟೀಸ್ ಬಂದಿಜ್ಜಿ ಓಕೆ ಸೆಕೆಂಡ್ ಟೈಮ್ ಬರ್ತದೆ ನಿಕುಲ ಎಡ್ಡೆ ಪ್ರಿಪೇರ್ ಆದ ಪ್ಲಾನ್ ಮಲ್ತದ ಎಡ್ಡೆ ಪೌಲನ್ ಪೂರ ಸೆಟ್ ಮಲ್ತದ ಟೀಮ್ ಸೆಟ್ ಮಲ್ತ ಪೋದು ನಿಕುಲ ಫಸ್ಟ್ ಪ್ರೈಸ್ ಬಾಕ್ಯ ಅವೇ ವೇದಿಕೆ ಇತ್ತ ಪುರಲ್ದಪ್ಪನ ಮೋಕಿದ ಬೊಳಿಲು ಬಂದಾಗ ನಮ್ಮ ಧರಣಿ ಮಂಡಲ ಅಂತ ಒಂದು ಕಾನ್ಸೆಪ್ಟ್ ಉಂಟು ಮಸ್ತ್ ಪುದರ್ಲ ಪೋತುಂಡು ಸೊ ಅವು ಸುರಾಯಿನಿ ಒಲ್ಪ ಐಟ್ ಧರಣಿ ಮಂಡಲ ಬಂಡ ಕುಲ್ದು ನಲಿಪುನೊಂದು ಐಟ್ ಉಂತೆರೆಜ್ಜಿ ದುಂಬುದ ಇತ್ತ ಪುರ ಪ್ಯಾಷನ್ ಅತ್ತಂದು ಇತ್ತಲ್ಲ ಆಗಿದ್ದು ಬರ್ತದ ಪುರ ಕುಲ್ಲುನ್ನೆಲ್ಲ ಮಲ್ಪೇರು ಅವು ಒಂಚೂರು ಬೋರ್ಡ್ ಇತ್ತದ ಅಂದೆಕ್ಕೆ ಬೋರ್ಡು ದುಂಬು ಪುರ ಹೆಜ್ಜಿ ದುಂಬುದ ಕುಲು ಖಾಲಿ ಒಂಚೂರು ಲಾಕಿಲಕನೆ ಬಂದ್ರೆ ಆಯ್ದಿನ ಪಿಲಿ ಧರಣಿ ಮಂಡಲ ಮಲ್ ನಲಿಪುನು ಆಯ್ ಗೊತ್ತು ಜಿಂದು ಪಡ ಆಯ್ ಲಕ್ಕನೆ ಹೆಜ್ಜಿ ಕುಲುದೇ ಗೊಬ್ಬೆರೆ ಜಂಚಿನೆತ್ತಂದ ಕುಲುದು ಅಂಜಿ ಪಿಲಿ ನಡು ಟುಪ್ಪುಂಡು ಅಪ್ಪೆ ಪಿಲಿ ಐನು ಒಟ್ಟಿಗೆ ಪತ್ತೆರೆಗೋಸ್ಕರ ಪುರ ಪೋಪಿನಿ ಆತೈತೆ ಗೊಬ್ಬೊಂದಿತ್ತ ಬೊಕ್ಕೊಂಚೂರು ಇಂಪ್ರೂವ್ಮೆಂಟ್ ಆಯ್ನ ಮಂಡ ನಮ್ಮ ಮನೇಲಿ ಮಲಲಿ ಪಂದೊಂಜಿ ಊರುಂಟು ನಮ್ಮ ಕೈತಲ್ದೆ ಊರು ಈ ಗ್ರಾಮಕ್ಕೆ ಸೇರ್ನ ಆ ಊರುಡು ಒಂಜಿ ಕುಲ್ದು ನಲಿಪುನ ಧರಣಿ ಮಂಡಲ ಪಾಡ್ನ ಕುಲ್ ಬಾರಿ ಶೋಕ್ ನಲ್ ತೊಂದಿತ್ತೇರು ಬಾರಿ ಸೈಲೆಂಟ್ ಆದ ಸ್ಲೋ ಆದ ಪುರ ಒಂಚೂರು ಐಡ್ನ ತೂದು ಇನ್ನ ತೂದೆ ಕಲ್ಪಡ್ದೆ ನಮ್ಮ ಐನು ಪುರ ತೂದ ಇಂಚ ನಲಿಪೋಡು ಇಂಚ ಪೋಡು ಬಂದು ಅಂಚೆಂಕ್ಳು ಪುರ ಮನೇಲ್ದಲ್ಲ ತೂದು ಒಂಚೂರು ಕಲ್ತ ನಮ್ಮ ಬೊಕ್ಕ ಬಾಕಿ ತಕೊಂಡ ಪುರ ಗೊತ್ತು ಯಾನ್ ಬನ್ನಿ ಎಂಕುಲ್ಲ ಕೆಲವು ಕಾಂಪಿಟೇಷನ್ ತೂನಾಗ ನಮ್ಮ ಈ ಕಾನ್ಸೆಪ್ಟ್ ಒಂಚು ಶೋಕ್ ಆದ ಮಲ್ತು ಅಂತ ಅಂಚಾದ್ಯಾನಿ ಕ್ವಶನ್ ಸರಿ ಅಂಚೇನೆ ಎಂಕುಲ ಅಕ್ಲನಿ ಕಲ್ದಿನ ಮಂಡ ಅಕ್ಲು ಕಲ್ಪಾದಿಜೇರು ತೂಯ ಎಂಚ ಮಕ್ಕಳು ಡೀಸೆಂಟ್ ಬಕ್ಕೊಂಜಿ ಅದ್ಯಾಪಾಡಿ ಬಂದೊಂದು ಟೀಮ್ ಇತ್ತಂಡು ಎಂಕುಲೊಂಜಿ ಎಂಕುಲನ ಏರಿಯಾಗೆ ಎಂಕುಲ ಒಂಜಿ ಕೈಕಂಬದ ಏರಿಯಾಗೆ ಬತ್ತಿತ್ತೇರು ಅಕ್ಕಲು ಅಲ್ಪ ಎಂಕುಲ ಅಪ್ಪ ಎಲ್ಲಿಯ ನಮ್ಮ ಪುರ ಪಿಲಿಪಾಡು ಒಂದಿತ್ತು ಅಕ್ಕಲು ಅಕ್ಕಳೊಂಜಿ ನಲ್ತೊಂದಿತ್ತೇರು ಬಾರಿ ಒಂಜಿ ನೀಟ್ ಆದ ಕುಲ್ದು ನಲ್ಲಿ ಪುನಃ ಐಕೆ ಬೇತೆನೆ ಒಂಜಿ ರೂಪ ಕೊಡ್ದು ಪುರ ನಲ್ತೊಂದಿತ್ತೇರು ಐನು ಪುರದ್ದು ಐಟ್ ಒಂಚೂರು ಕಲ್ತ ಅದ್ಯಪಾಡಿ ಟೀಮ್ಡು ಐಟ್ ಒಂಚೂರು ಅಮಕುಲ್ಲ ಬಾರಿ ನೀಟ್ ಆದುಲ್ಲೇರು ಕುಲ್ದು ನಲ್ಲಿ ಧರಣಿ ಮಂಡಲ ಇನ್ಸ್ಪಿರೇಷನ್ ಅಕ್ಕಲ ಹಿಡಿದು ಜಾಸ್ತಿ ಇಂತ ಕಲ್ಪಗ ಇತ್ತ ಎಂಕಲ ಪಿಲಿ ಹಿಡಿದಿಲ್ಲ ಪೊಳಲಿದ ಪಿಲಿ ಕಾಂಪಿಟೇಷನ್ ಪೋಯಿನವಳು ಬೊಕ್ಕೊಂಡ್ ಟೀಮ್ ಬಂದಾಗ ಆ ಎಂಜಿನ ಮಕ್ಕಳು ಹಿಡಿದು ಒಂಚೂರು ಸ್ಪೆಷಲ್ ಆವಡು ಶೋಕ್ ಮಾಡ್ಕೊಡು ಸರಿ ಅಂಚ ಲಾಸ್ಟ್ ಜಡ್ಜಿನ ಕುಲ್ಪುರ ಬಂತೇರು ಒಂದು ಪುರ ಒಂಚೂರು ಪೊಳಲಿದ ನಲ್ತಿಲಕ ಉಂಡು ನಲ್ತು ಪಕ್ಕಲನೇ ಪುರ ಕಲ್ತೊಂದು ಉಳ್ಳೇರು ಕಲ್ತಂಡಲ್ಲ ಎಡ್ಡೆನೆ ಶೋಕು ಓಲ ಪೋರ್ಲೇದೆ ಅಂಚ ಪುರ ಒಂದು ಜಡ್ಜಿನ ಕುಳಂಜಿ ಎರಡು ಮೂಂಜಿ ಸರ್ತಿ ಬಂಡೇರ ಇನ್ ಬರ್ತುಂದಂಡ ಯೂಟ್ಯೂಬ್ ತೂವಲಿರೆಗ್ ಗೊತ್ತಾಪಣ್ಣ ಇನ್ ಪೂರ ತೂದು ಗೊತ್ತಾಪಣ್ಣ ಓಲ್ ಪೂರ ಜಡ್ಜಿನ ಕುಲು ಎಂಚಿನ ಪುರ ಪಂತೇರು ಒಂಜಿ ದಾಯಿ ಉದಾಹರಣೆ ಬಂದ ಉಡುಪಿಡೊಂಜಿ ಟೀಮ್ ದಕ್ಕಲು ಕಾಂಪಿಟೇಷನ್ ಮಲ್ತೇರು ಕಾಂಪಿಟೇಷನ್ ಮಲ್ತು ಫಸ್ಟ್ ಪ್ರೈಸ್ ಹಾಕಿರ ಒಂಜಿ ಲಕ್ಷ ರೂಪಾಯಿ ಅವು ಒಂಜಿ ಸಾಧಾರಣ ಮೂಜಿ 4 ವರ್ಷ ಮುಂಡ ಕೊರೋನಾ ಬರ್ಪಿನ ಹಿಡಿದು ದುಂಬು ಅಂಚ ಆ ಟೈಮುಡು ಫಸ್ಟ್ ಬರ್ತೇನೆ ಅಪ್ಪಾಗ ಎಂಕುಲ್ ಒಲ್ಲ ಎಂಕುಲ್ ಬೇತೆ ಗೆಸ್ಟ್ ಹಾಕ್ಬೋತೀನಿ ಎಂಕುಲ್ ಬೇತೇನಲ್ಲ ಅಕ್ಕಳು ನಲ್ತೊಂದುಲ್ಲೇರು ನಲ್ತು ಪುರ ಜಡ್ಜ್ ಕೇಂಡೇರು ಒಂದು ನಿಕುಲು ಎಂಚ ಕಲ್ತೀನಿ ಒಂದಿನ ಪುರ ಒಯ್ನ್ ತೂದು ಕಲ್ತೀನಿ ಅಕ್ಕಳು ಓಪನ್ ಆದ ಬಂಡೇರು ಎಂಕುಲು ಪೊಳಲಿದ ಟೀಮುದ ಯೂಟ್ಯೂಬ್ ತೂದು ಕಲ್ತೀನಿ ಅಕ್ಕಳ ಪರಿಚಯ ಆಯ್ತಂದು ಅಕ್ಕಳ ಪರ ನಮಗೆ ಪರಿಚಯ ಆಯ್ತಂದು ನಲಿಪನ ಅಕ್ಕಳ ಪರ ಪರಿಚಯ ಆಯ್ತಂದು ಅಡ ಅಕ್ಕಳು ಕಲ್ತಿನ ಬಂಡಿ ಯೂಟ್ಯೂಬ್ ತೂದು ಕಲ್ತ ಅಪ್ಪ ಖುಷಿ ಆವಡತೆ ಇಂಪ್ರೂವ್ಮೆಂಟ್ ಆಡತೆ ಒಂಚೂರು ಅಕ್ಕಲೆ ಫಸ್ಟ್ ಪ್ರೈಸ್ ಅವಳು ಆ ಜಾಗಡು ಅಂಚ ಒಂದು ಉಡುಪಿಡು ಒಂಜಿ ಅವೇ 4 ವರ್ಷ ದುಂಬದ ವಿಷಯ ಪಿಲಿ ಪಾಡ್ನಾಗ ಆಯ್ತು ಒಂಜಿ ಪಿಲಿ ಪಾಡುನಾಗಿ ಕಟ್ಟುಪಾಡು ಪುರದಾತ ಆ ಎಂಚೊಪ್ಪಡು ಇತ್ತ ಈ ದಸರದ ಪಿಲಿತ್ತ ಕಟ್ಟುಪಾಡಿ ಬೇತೆ ಇತ್ತ ನಮ್ಮ ದುಂಬು ಪುರೆತ್ತಜು ದುಂಬು ಬಂಡ ಒಂಜಿ ಸಾಧಾರಣ ಒಂಜಿ 30 ವರ್ಷ ದುಂಬು ಈ ಚೌತಿಗ್ ಅಷ್ಟಮಿಗ್ ಪೂರ ಪಿಲಿ ಇತ್ತಜಿ ಅವು ಬೊಕ್ಕ ಪಿಲಿ ಬತ್ತಿಂದು ಐಕ್ ಕಟ್ಟುಪಾಡು ಜಾಸ್ತಿ ತಲೆ ಬರ್ಪುಜಿ ನವರಾತ್ರಿ ಬಂಪಿನ ವಿಷಯ ಒಂಚೂರು ದೇವಿನ ಅಲ್ಪಾಡ್ದು ದೇವಿನ ಜಾಗಡ್ದು ಪುರ ಪುನಃ ಆ ಜಾಗಡ್ದು ಉತ್ಸವ ಪುರ ಜಾಸ್ತಿ ಮಲ್ಪೇರು ನಮ್ಮ ನವರಾತ್ರಿ ಉತ್ಸವವನ್ನು ಮಸ್ತ್ ಎಡ್ಡ ಮಲ್ಪೇರು ಜಾಸ್ತಿ ಮಲ್ಪೇರು ಅಪ್ಪಗ ಈ ಪಿಲಿಪಾಡ್ನಲ್ಪ ಆ ದಿನ ಕೆಲವೇರು ಪೂರೆಲ್ಲ ಪಂಡ್ರೆ ಅಪ್ಪುಜಿ ಕೆಲವೇರು ಒಂಜೊಂಜಿ ಕಡೆ ಇಟ್ಟು 9 ದಿನ ವೃತ ಪತ್ಪೇರು ಇದು ಎಂಕಲ್ನ ಟೀಮುಡು ಕಾಂಪಿಟೇಷನ್ ಟೀಮುಡು ಲೇರು ಎಂಕಲ್ ಪೂರೆಲ್ಲ ಲೆತ್ತದ ವರ ಪನ್ಪ 9 ದಿನ ವೃತ ಪತ್ತೋಡು 9 ದಿನ ವೃತ ಪತ್ತಂದ್ರೆ ಎಡ್ಡೆ ಪೂರ ವಿಷಯಗಳು ಎಡ್ಡೆ ಎಂಚ ವೃತ ಪಂಡ 9 ದಿನ ನಾನ್ ವೆಜ್ ತಿನ್ನಂದೆ ಡ್ರಿಂಕ್ಸ್ ಮಲ್ಪಂದೆ ಬೊಕ್ಕ ಬೇತೆ ಈ ಶಬರಿಮಲೆ ವೃತ ತಲಕ ಬೇತೆ ಈ ವೃತ ಬೇತೆ ಅಂದ್ರೆ ಖಾಲಿ ವೃತ ಈತೆ ನಾನ್ ವೆಜ್ ತಿಂದ್ರೆ ಬಲ್ಲಿ
ಡ್ರಿಂಕ್ಸ್ ಮಲ್ಪರೆ ಬಲ್ಲಿ ಅವು ಒಂಚೂರು ಅಪ್ಪಗ ಹಾಕೊಳ್ಳೋ ಒಂದೆಟ್ಟೆ ಎಪ್ಪುವೇರು ಒಯ್ತು ಪಿಲಿ ಪಾಡ್ನ ಹಾಕೊಂಡು ಪಿಲಿತ ವಿಷಯ ಎಪ್ಪುವೇರು ಡ್ರಿಂಕ್ಸ್ ಪುರ ಪಾಡ್ದು ನಾನ್ ವೆಜ್ ಪಾಡ್ದ ಬೇತೆ ಬೇತೆ ಮೈನ್ ಪೋಪುಂಡು ಎಂಕಲ್ನ ಕ್ರಮ ಟೆಂಜಿನ ಮಂಡ ಪೂರೇನ ಪಡೋದು ಪನ್ಪ ನಿಕ್ಕುಲು ಒರ್ಮ ದಿನದ್ದು ಓಲ ಡ್ರಿಂಕ್ಸ್ ಆವಡು ನಾನ್ ವೆಜ್ ಆವಡು ತಿಂದ್ರೆ ಬಲ್ಲಿ ದಾಯಪಂಡ ನಿಖಲ್ನ ಎಡ್ಡೆಗೆ ನಿಖಲ್ನ ಎಡ್ಡೆಲ್ಲ ಆ ಟೀಮೇ ಎಡ್ಡೆ ಹಾಪುಂಡು ಅದೇ ಆ ಟೀಮೇ ಎಡ್ಡೆ ಹಾಪುಂಡು ಐಕ್ ಅಂಚಪುರ ಏರ್ತಿನ ಪೇರು ಎಲ್ಲಾರು ತಿಂದು ಬರುವೇರು ಗೊತ್ತುಜ್ಜಿ ಬಟ್ ನಮ್ಮ ಅಂಚೆನೆ ಋತೊಟ್ಟುಳ್ಳೇರು ನಮ್ಮ ಪನ್ಪುನ ಪನ್ಪ ಪನ್ನೋಡಿ ಹಾಕಲಿಕ್ಕೆ ಕೆಲವೇರು ಈ ಪೊಳ್ಳಿಡು ಪುರ ಕ್ಷೇತ್ರಡು ಪುರ ಪಿಲಿಪಾಡ್ನ ಹಾಕೊಳ್ಬಾರ ಹೆಚ್ಚಿನ ಹಾಕೊಳ್ಳು 100% ವೃತ ಪತ್ತುವೇರು ಪನ್ನ ನಮ್ಮ ಈ ಟೀಮ್ ಪುರ ನಮ್ಮ ಪತ್ವ ನಮ್ಮದೇ ಪತ್ತನು ಅವು ಎಡ್ಡಾವಡು ಆ ಜೋಕ್ಲೆಗೆಲ್ಲ ಎಡ್ಡಾವಡು ಆ ಜೋಕುಲ ಪಿಲಿ ಪಾಡ್ನಕಲೆಗಳ ದಾಳ ಬಲ್ಲಿ ಬಂದು ನಮ್ಮ ಏನಿದು ಪತ್ವ ಪರಕೆ ಎಂಕುಲು ವರ್ಷಲ ಎಂಕುಲು ಪಿಲಿ ಪಾಡೊಂದಿತ್ತು ನಕಲು ಮೂಲು ಎಲ್ಲೇ ಇರ್ದೆ ಅಂಡಲ ಎಂಕುಲು ಮೂಲು ಜಲಕಲಾಪಿನ ಪಗ ಜಲಕಾನ ಎಂಕುಲು ಪೂಜೆ ಕೊರೋಡಿ ಪಿಲಿ ಪಾಡಂದ ಕುಳ್ಳದು ಎಂಕಲ ಮನಸ್ಸಿಗೆ ನಾನು ಪಿಲಿ ಪಾಡ್ದು ಚಪ್ಪೆ ಈ ವರ್ಷ ಪಿಲಿ ಪಾಡ್ರೆ ಆ ಪೂಜೆ ನಂಚ ಪರಕೆ ಪಾಡು ಬಂದು ನಮ್ಮಂಜು ಹಣ್ಣುಕಾಯಿ ಪೂತ ಪೂಜೆ ಅವುಪರ ಕೊರಡು ಸೊ ಇತ್ತ ಪೌಳ ಪನ್ಪಿನ ಒಂಜಿ ವಿಷಯ ಇತ್ತ ಒಂಜಿ ಪೌಳ ರದ್ದು ಪೌಳ ಮೂಜಿ ಪೌಳ ಅಂಚ ಟೋಟಲ್ ಅದು ಏತು ಪೌಲದೊಂದು ಪೌಲನಲ್ಲಿಕ್ಕೆ ಇತ್ತೆ ದುಂಬು ಮೂಜಿ ಪೌಲ ಪಂಡ ತಾಸದ ರೂಪಾಡು ಪಂಡ ರಡ್ನೆ ಪೆಟ್ಟು ಪವಲ ಮೂಜಿ ಆಪಿನವು ಪೆಟ್ಟು ರಡ್ನೆ ಪೆಟ್ಟು ತಾಸದ ಭಾಷೆ ಪನ್ಪೇರು ಪವಲ ಮೂಜಿನೆ 4 ಕೊನೊಪುಂಡ ನಮ ಎತೋ ಕೊನೆರೆ ಆಪುಂಡು ಅಂಡ ಪಿಲಿಟ್ ಜಾಸ್ತಿ ಉದ್ದ ಕೊನಪುಜೇರು ಪಿಲಿಟ್ ಒಂಜಿ ಮೂಜಿ ಸ್ಟೆಪ್ ಆಡುವೇರು 4 ಸ್ಟೆಪ್ ಆಡುವೇರು 5 ಸ್ಟೆಪ್ ಆಡುವೇರು 5 ಮುಟ್ಟ ಪವಲ ಪೂರ ಉಂಡು ಅವು ಆ ರೀತಿ ಬಂದ ಈ ಕುಲ್ದುನಲ್ಲಿ ಪಲದ ಕೊಂಚ ಪವಲ ಬೇತನೆ ಬಂದ್ಪೇರು ರಡ್ನೇ ಸ್ಟೆಪ್ ಅನ್ಪೇರು ಈಗ ಮೂಜಿನೇ ಸ್ಟೆಪ್ ಪಾಡ್ದು ಗೊಬ್ಬರ ಅವು ಪವಲ ರಡ್ಡು ಮನ್ಪೇರು ಬಟ್ ನಮ್ಮ ಮೂಜಿ ಅಜ್ಜೆಡು ಕೊನಪ್ಪ ಅವೇನು ಇಂಪ್ರೂವ್ಮೆಂಟ್ ಮಲ್ತೊಂದು 4 5 ಅಂಚಪುರ ಓ ಬತ್ತುಂಡಲ್ಲ ಓ ಪಿಲಿಕ್ ಓ ಡ್ಯಾನ್ಸ್ ಪನ್ಪ ಇಜಿಂದಂಡ 5ನೇ ಪವಲ 4ನೇ ಪವಲ ಪುರ ಪನ್ಪ ಅಪರ ತಾಸೆದ ರೂಪ ತಾಸೆ ಬೇತೆ ತಾಸೆಡು ಸ್ಟೆಪ್ ಮಲ್ಪೇರು ಎಂಚ ಪಂಡ ಒಂಜಿನೇದು ನಮ್ಮ ಇದು ಮುಂತುದ್ನಲ್ಲಿ ಪುನಗ ಒಂಜಿ ಮೂಜಿ ಪೆಟ್ಟದ ಪಾಡುವೇರು ಐದು ಬೊಕ್ಕ ತಾಸೆಡು ಒಂಜಿ ಬೇತೆ ನಮ್ಮನೆ ಉಂಡು 4ನೇ ಪವಲ 5ನೇ ಪವಲ 6ನೇ ಪವಲ ಪನ್ಪೇರ ಒಂಜಿ ನಮಕ್ ತೂಯರೆ ಸ್ಟೆಪ್ ಪಾಡು ಮೂಜೆ ಯಾಪಿನಿ ಮೂಜೆ ಪಾಡೋಲಿ ಅದಕ್ಕೆ ಬೇತದಲ್ಲ ಸ್ಟೆಪ್ ದಲ್ಲ ಕಲ್ತಿನ ಬಂದಿಜ್ಜಿ ಆತಿ ಐನ್ ಬೇತೆ ರೂಪ ಹೊಡ್ಕೊಳೋದು ಆ ಪೌಲ ಮಲ್ಪುನು ಈ ತಾಸೆ ರೂಪ ಹೊಡ್ ಬರ್ಕೊಂಡು ಈ ಕ್ವಶನ್ ಕೇಳಿ ಬಂದ ಇತ್ತದ ಕಾಲದ ಪೌಲದ ವಿಷಯ ಪರ ಕೆಲವು ಚರ್ಚೆ ಒಂದುಂಡು ಕೆಲವು ನಮ್ಮ ತೂವೊಂದಿನ ಪುರ ಕೆಲವು ಸ್ಟೆಪ್ಸ್ ಪುರ ತೂವೊಂದುಲ್ಲ ಸ್ಟೇಜ್ ಇದೆ ಐಕೋಸ್ಕರ ಕೇಳಿ ಇತ್ತ ಪುರ ಬಂದ ಒಂಜಿ ತುಂಬ ಸ್ಟಂಟ್ ಇತ್ತು ಜಿ ತೇಲು ಬಗ್ಗುನ ಮಾತ್ರ ತೇಲು ಬಗ್ಗುನ ಬಂದ ಉಂಚಿನ ಅಲ್ಪ ತೇಲು ಮಗ್ಗುಲು ಪಲ್ಟಿ ಹಾಕೋದು ಒಂದು ತೇಲು ಬಗ್ಗೊಂದಿತ್ತಿನ ಮಾತ್ರ ದುಂಬು ಇತ್ತ ತೇಲು ಬಗ್ಗುನುಲ ಆತ ಮಲ್ಲ ವಿಷಯ ಬರ್ಪು ಇತ್ತ ಏರು ಸ್ಟಂಟ್ ಮಲ್ತೆ ಮಿತ್ರದೇರ್ಲಾಗಿ ಏತು ಮುಂದು ಆಪೆ ಸ್ಟಂಟ್ ಮಲ್ಪೇರು ಐತ ಮಿತ್ತಪ್ಪನು ದುಂಬ ಅವುಪುರ ಇತ್ತಜಿ ಇಜ್ಜಿಜ್ಜಿದ ಐದು ಅವುಪುರ ದಾಲ ಇಜ್ಜಿ ಮಕ್ಕಳು ಲಾಸ್ಟ್ಗೆ ಏನು ಕುಡ್ಲಾಡು ನಮ್ಮ ಎಂಕುಳು ತುಯ್ನಿ ಎಂಕಲು ತುಯ್ನ ಕಣ್ಣಿಗೆ ತುಯ್ನ ಎಂಕುಳು ಪನ್ಪ ಎಂಕಲು ಎಮ್ಮೆ ಕೆರೆ ತಕೊಲು ನಮ್ಮ ಫ್ರೆಂಡ್ಸ್ ಸರ್ಕಲ್ ಅಕ್ಕಲು ಪೊಳಲಿಗೆ ಬತ್ತಿತ್ತೇರು ಆತ್ಮೀಯ ಟೆಂಕುಲು ಈ ಪಲ್ಟಿ ಪುರ ದಾಲ ತೂತುಜ ಅಕ್ಕಳು ಮೂಲೊಂಜಿ ಪಲ್ಟಿ ಪಾಡಿಯರು ದೇವಸ್ಥಾನದ ಗೋಪುರಡು ಪುರ ನಲಿಪನಗ ಮಾಮೂಲಿ ಇಂಚ ನವರಾತ್ರಿ ಟೈಮ್ ನಲಿಪನಗ ಅಕ್ಕಳು ಬತ್ತಿತ್ತನಗ ಅಕ್ಕಳು ಸ್ಟಂಟ್ ಮಲ್ತೇರು ಒಂದು ಮಸ್ತ್ ಒಂಜಿ ಸಾಧಾರಣ ಒಂಜಿ 25 ವರ್ಷ ದುಂಬು ಆ ದುಂಬು 25 ವರ್ಷ ದುಂಬುದನೆ ವಿಷಯ ಅಪ್ಪಾಗ ಬತ್ತುಪ್ಪನಾಗ ಅಕ್ಕಳು ಸ್ಟಂಟ್ ಮಲ್ತೇರು ಅಪ್ಪಗ ಐನ್ ತೂದಿ ಎಂಕುಲು ಇಂಚ ಪುರ ಉಂಡ ಪಿಲಿಟ್ ನಿಜವಾದ ಪಿಲಿಟ್ ಅವು ಇಜ್ಜಿ ಐನ್ ಶೋಕ್ ಮಲ್ಪೆರೆಗೋಸ್ಕರ ಅಕ್ಕಳು ಅಂಚ ಟೀಮ್ ಅಂಚ ಅಕ್ಕಳು ಒಂಚೂರು ಈ ಮುಂದಕ್ಕೆ ಪುರ ಪೋದು ಗೊತ್ತುಂಡು ಅಕ್ಕಲಿಗೆ ಒಯ್ಕ್ ಐಕೆ ಎಂಜಮನ್ ಪೇರು ಇದು ಎಂಜಿನ ಗೋದ ಒಂದು ಬನ ಪೇರು ಗೊಬ್ಬುನ ವ್ಯಾಯಾಮ ಶಾಲೆ ಅಲ್ಪ ಪುರ ವ್ಯಾಯಾಮ ಶಾಲೆ ಉಂಟು ಈ ವ್ಯಾಯಾಮ ಶಾಲೆ ಪುರ ಪುರ ಜವನಿಯರ್ ಜೋಕ್ಲು ಪುರ ತಾಲೀಮ್ ಪುರ ಮಲ್ತದ್ದು ಅಕ್ಕಳು ಅಂಚ ಗೊಬ್ಬಿನಿ ಪಿಲಿಕ್ ಬತ್ತೀನಿ ಅವಳ ಎಮ್ಮೆಕೆರೆ ಎಂಕುಳು ತೂತಿನ ಎಂಕುಳು ತೂತಿನೇ ಬನ್ಪ ಎಮ್ಮೆಕೆರೆನೆ ಅವು ಬತ್ತದು ಗೊಬ್ಬಿಯರು ಮುಲಾಪಗ ಪುರ ಒಂಚೂರು ಪ್ರಚಾರ ಅಂಡು ಐದು ಪಕ್ಕ ಮ್ಯಾಂಗ್ಳೂರು ಅಕುಲೆ ಬೋಡು ಕುಡ್ಲಗ್ ಸಿಟಿಗೆ ಅಕುಲೆ ಬೋಡು ಐದು ಪಕ್ಕ ಟೀಮ್ ಕಲ್ಪನೆ ಶುರು ಮಲ್ತೇವೆ ಪೊಸತ್ತು ಕಂತಿನ ಅಕುಲ ಪೊಸತ್ತು ಕಂತಿನ ಪಕ್ಕ ಪುರ ತೇಲು ಬಗ್ಗುನೇ ಮಲ್ಲ ಪಲ್ಟಿ ತೇಲು ಬಗ್ಗರ ಏರೇ ಗೊತ್ತುಂಡು ಆ ಎಡ್ಡೆ ಪಿಲಿಂದು ಎಂಕೊಂಜಿ ಕ್ವಶನ್ ಬರ್ತಂಡು ಇತ್ತ ದುಂಬು ಪಲ್ಟಿ ಅವು ಪುರ ಇಜ್ಜಿಂದ ಬ್ಲಾಕ್ ಟೈಗರ್ ಪಂಪಿನ ಕಾನ್ಸೆಪ್ಟ್ ಎಂಚಿತ್ತು ಬ್ಲಾಕ್ ಟೈಗರ್ ಪಂಡ ಎಂಕಲ್ ಎಲ್ಲಿ ಅಪ್ಪನಾಗ ತೂತೀನಿ ಫಸ್ಟ್ ಪಿಲಿ ಪಾಡ್ದಪ್ಪನಾಗ ತೂತೀನಿ ಬರ್ಕೆಡೊಂಜಿ ಹುಡುಗಿ ಚಿಮಿನಿ ಸಂತು ಬಂದು ಪುದರಾಯಣ ಆ ಬರ್ಕೆಟಿಂಗ್ ಮುಡಿತೀನಿ ಅಪ್ಪಾಗ ಇಲ್ಲಿ ಆಯ ಹುಡುಗಿ ಐದು ಇಲ್ಲಿ ಎಂಕುಲು ಆಯ ಒಂದು ಬ್ಲಾಕ್ ಟೈಗರ್ ಪಿಲಿ ಪಾಡ್ದಿತ್ತು ಐಕೊಂಜಿ ಮಂಡೆಂದೆ ಬೇತೆ ಮಲ್ಪದಿತ್ತೆ 2 ಮಲ್ಪದಿತ್ತು ಅದು ಗೊತ್ತು ಜಂಕಲ ಏನು ಕೇಂದ್ರ ಜಪಗ ಎಂಕಲ್ ಮಸ್ತಿ ಇಲ್ಲ ಕೇಂದ್ರ ಪುಜ್ ಜಂಕಲಗೆ ಬಾರಿ ಪೊರ್ಲುಡ್ ನಲಿಕೆ ಪಲ್ಟಿಜ್
ಪಲ್ಟಿ ಹಾಕುನ ಸ್ಟಂಟ್ ಮಲ್ಪಡ ದಾಲ ವಿಷಯನೇ ಇಜ್ಜಿ ದಾಲಜ್ಜಿ ಒಂದು ಶೋಕ್ ನಲ್ತೊಂದಿತ್ತೆ ನಲ್ಪಡ ಸ್ಟೆಪ್ ಪೂರ ಬಾರಿ ಶೋಕದ ಸ್ಟೆಪ್ ಚಿಮಿನಿ ಸಂತು ಬಂದು ಅಂಚ ಎಂಕುಲು ಬೊಕ್ಕ ಇಂತುವುದು ಆ ಬ್ಲ್ಯಾಕ್ ಟೈಗರ್ ಪಂದು ಉಂಡು ಪಿಲಿ ಅಂಚ ಬರ ಬೊಕ್ಕ ಇನ್ನು ಪೊಳಲಿ ಪೂರ ಕಂತೀನಿ ಎಂಕುಲು ಪೊಳಲಿ ಇಟ್ಟು ನಮ್ಮ ಮಲ್ತೀನಿ ಬೊಕ್ಕದು ಎರಪನಗ ಇತ್ತದಾತನ ಬಂಡ ಬ್ಲ್ಯಾಕ್ ಟೈಗರ್ ಪಾಡ್ನಾಗ ಪಲ್ಟಿ ಗೊತ್ತು ಮಲ್ಪೋಡು ಓಲ್ ಎತ್ತು ಗೊಬ್ಬೆ ಬಂಡಿ ತಂಚ ಬ್ಲ್ಯಾಕ್ ಟೈಗರ್ ಇತ್ತದಾತನ ಬಂಡ ಜೋಕುಲು ಅಕುಲು ಮತ್ತೆ ಪನ್ಪಿಲಕ ಆತು ಎಂಕ್ ಬ್ಲ್ಯಾಕ್ ಪಾಡ್ಲಿ ಪನ್ನ ಆಗ ಗೊತ್ತುಂಡು ಸ್ಟೆಂಟ್ ಗೊತ್ತುಂಡು ಇದು ಅಂಚಿನ ಪೂರ ಜಾಸ್ತಿ ಇಜ್ಜಿ ದಾಲಜ್ ಜಾವ ದುಂಬು ಒಂಜೇ ಲಕ ಎತ್ತೀನಿ ಎಂಕುಲು ಎಲ್ಲಿ ಅಪ್ಪನ ಇಜ್ಜಿ ಸ್ಟೆಂಟ್ ಇಜ್ಜತೆ ಅವಾಗ ಬ್ಲ್ಯಾಕ್ ಟೈಗರ್ ಪಾಡೊಂದಿತ್ತು ಜೇರು ಇಜ್ಜಿ ದುಂಬುದ ವಿಷಯ ಪಾತೇವ್ನು ಇಜ್ಜಿ ಬ್ಲ್ಯಾಕ್ ಟೈಗರ್ ಬಂದಿಜ್ಜಿ ಯಾನ್ ತೂಯಿನಿ ಬರ್ಕೇಡು ದುಂಬು ಓಲಾಂಡಲ ಒಪ್ಪು ಮ್ಯಾಂಗಳೂರು ಸಿಟಿದಲ್ಲ ಏರಂಡಲ್ ಟೀಮ್ ದಕ್ಕ ಮಲ್ದುಪ್ಪೇರು ಅವ ಹಿಂಗೆ ಗೊತ್ತುಜ್ಜಿ ಯಾನ್ ತೂಯಿನಿ ಬರ್ಕೇಡು ಅವಾಗ ಮಸ್ತ್ ಫಸ್ಟ್ ವರ್ಷ ಬಂಡೈತಿ ಒಂಜಿ 35 ವರ್ಷ ದುಂಬದ ವಿಷಯ ಪಾತೇವ್ರು ಅವಾಗ ಪುರ ನಮ್ಮ ತೂತ ಒದಿ ಮಾತ್ರ ಬರ್ಕೆದ ವಿಷಯ ಬಂದ ಎಂಕುಲ್ ಕೆಲ ವಿಷಯಕ್ಕೆ ಅಂದ ಪುರಾಲ್ದ ಪಿಲಿಕುಲು ಬರ್ಕೆದು ಪಿಲಿಪಾರ್ದಿನೆಲ್ಲ ಉಂಡು ಸೊ ಅವು ನಿಕ್ಲನ ಬರ್ಕೆದಲ್ಲ ಸಂಬಂಧ ಎಂಕಲ ಬರ್ಕೆ ಸಂಬಂಧ ಬಂಡ ಅವೇ ಪಂಡತೆ ಕಮಲಾಕ್ಷ ಪೊಲಲಿ ಪಂದು ಆರು ಬೊಕ್ಕ ಬರ್ಕೆ ಎದ್ದು ಟೀಮ್ ಅಕಲ್ನ ಟೀಮ್ ದುಂಬೂರು ದಿಂಚಲ ಆರು ಕಾಂಟ್ಯಾಕ್ಟ್ ಇತ್ತೇರು ಆರು ಮ್ಯಾಂಗ್ಳೂರು ಪೋಡ್ ಪಂಡ ಎಂಗ್ಳಿಗೆ ಮ್ಯಾಂಗ್ಳೂರು ಪಂಡ್ ಪೋಪಿನ ಪಂಡ ಮ್ಯಾಂಗ್ಳೂರು ಎಂಗ್ಳಿಗೆ ಬ್ಯಾಂಗ್ಳೂರು ಇತ್ತಿಲ್ಲಕ ಎಂಗ್ಳ ಪಬ್ಬುಜಿ ಎಂಕ್ಲು ಅಡೆ ಪೋಪಿನ ಪೋಂಡ ಒಲ್ಲ ಒಂಜ ಅಂಚಿನ ಅಪಗ ಆರು ಮ್ಯಾಂಗ್ಳೂರು ಪೋದು ಆರು ಆ ಬರ್ಕೆ ಎದ್ದು ನಕಲ್ನ ಪರ ಕಾಂಟ್ಯಾಕ್ಟ್ ಇಡ್ತೇರು ಎಡ್ಡ ಪ್ರೀತಿ ಇಡ್ತೇರು ಅಕಲ್ನ ನಡುಟ್ಟು ಅಂಚ ಅವಳು ಅವರು ನೆಟ್ಟು ತೂದುಪ್ಪಾರು ಬರ್ಕೆ ಎದ್ದುನ ಒಂದು ಆಂಡ್ ಇಂಟರ್ವ್ಯೂ ಆಂಡ್ ಇನ್ನು ನಮ್ಮ ಟಿವಿ ದಕ್ಕಲು ನಮ್ಮ ಕುಡ್ಲದಕ್ಕಲು ಏರ ಮಲ್ತೇರು ಅಪಗಾರು ಓಪನ್ ಪಂದಿತ್ತೇರು ಕುದ್ರೋಳಿ ಬ್ರಹ್ಮಕಲಶ ಆದಪ್ಪನಾಗ ಎಡ್ಡೆ ಮಲ್ತೇರು ದೇವಸ್ಥಾನ ಪಂಡಾಗ ನಮ್ಮ ದಾದಂಡಲ ಒಂಜಿ ಸೇವೆ ಮಲ್ಪುಗ ಪನ್ನೇಕ ಅಪಗ ಕಮಲಾಕ್ಷರು ಪೊಲಲಿ ಕಮಲಾಕ್ಷ ಬಂಡೇರು ಪಿಲಿ ಮಲ್ಪುಗ ಅಪಗ ಪಿಲಿ ಒಂಜಿ ರಂಟನ್ ಚಪ್ಪು ಅಲ್ಪ ಇತ್ತೆಲ್ಲ ಉಂಡದೆ ಮರ್ಯಾದೆ ಫಸ್ಟ್ ನಮ್ಮ ಕುದ್ರೋಳಿ ಜತ್ತಿನ ಪಿಲಿಗೆ ಅವುಗೆ ಐದು ಬೊಕ್ಕ ಮೊಕ್ಕುಲು ಐದು ಬೊಕ್ಕ ಬರ್ಕೆದ ಕುಲು ಅಂಚಾಲು ಪಿಲಿಪ್ಪು ಅಂಡ್ ಕಮಲಾಕ್ಷನ್ನೇ ಆ ಟೀಮ್ ಪಿಲಿ ಮಲ್ಪುಗ ಪನ್ನೆಟ್ಟು ಪಿಲಿ ಅಲ್ಪ ಮಲ್ತೀನಿ ಜವನೇರು ಅಪಗೆ ಯಾನ್ ತೂಪಿನ ಮಟ್ಟಿಗೆ ಅಪಗ ಇರುವ 18 ಇರುವ ಪರಕ್ಕೆಲಕಲು ಅತ್ತದೆ ನಮ್ಮ ಪರಕ್ಕೆದ ಪಾರ್ದಿನತ್ತು ಬಟ್ ಪಾರ್ದಿನಕಲು 18 ಜನ 20 ಜನ ತಪಿಲಿ ಅವು ಸ್ಟಾರ್ಟಿಂಗ್ ಅಂಚಿನ ಇತ್ತದಾವು ನೂತೆರುವ ಸೊನ್ಪ ಎನ್ಪ ತಂಚ ಉಂಡು ಪಿಲಿತ ಬರ್ಕೆ ಫ್ರೆಂಡ್ಸ್ ಅಪಗ 20 ಪಿಲಿ ಎಂಗ ನೆನಪಿತ್ತಿಲೆಕ್ಕ ಅಂಚ ಅಪಗ ಪಿಲಿ ಅಪಗ ಆ ಕಮಲಕ್ಷನ್ನೇ ನಮಕ್ ಎಂಕ್ಲೇನು ಮುಲ್ತಕ್ಲೇನು ರಡ್ಜನಲ್ಲಿ ಎತ್ತೊಂದು ಪೋಯರ ಪಿಲ್ಟ್ ಕಾಂಟ್ಯಾಕ್ಟ್ ಜಾಸ್ತಿ ಆದ ಎಂಕ್ಲೇನು ಕಮಲಕ್ಷನ್ನೇ ಪಿಲಿ ಪಾಡ್ರ ಅಪಗ 2 ಜನ ಫಸ್ಟ್ ಪೋಯಿನ್ ಪಿಲಿ ಪೊಳಲಿ ಇಡ್ದು ಯಾನ ಸುನಿಲ್ಲ ಅಂಚೆಂಕುಲು ಅಲ್ಪ ಪೋದು ಎಲ್ಲಿ ಪಿಲಿ ಪಾಡ್ದು ಬೊಕ್ಕ ವರ್ಷ ಪೋಯ ಬೊಕ್ಕ ತೀರಿಯರು ಆ ತೀರ್ದು ಪೋಯಿ ಬೊಕ್ಕ ಅಂಡ ಅವ್ರನ್ನ ಎಂಕುಲ ಏನು ಕಾಂಟ್ ಮಲ್ತಜ ಸ್ಟಾಪ್ ಮಲ್ತಜ ಎಂಗ್ಳಿಗೆ ಆರು ಕಲ್ಪಾದಿನಿ ಆರು ಲೆತಂ ಪೋತೀನಿ ಬರ್ಕೇಡು ಎಂಗ್ಳು ಬರ್ಕೇಡು ಬೊಕ್ಕ ಜವನೇಡ ಬರ್ಕೇದ ಕಲ್ಲ ಪೂರ ಬರ್ಕೇಡು ಲೆವೆಲ್ ಎಂಗ್ಳ ಅಣ್ಣನ ಕುಲ್ಲೇರು ಅಕಲ ಪೂರ ನಮ್ಮ ಅಂಚನೆ ಉಲ್ಲ ಆತೆ ಪ್ರೀತಿಡುಲ್ಲ ಆತೆ ಪ್ರೀತಿ ತೂ ಒಂದುಲ್ಲೇರು ಎಂಗ್ಳೇನು ದಾಲಜ್ಜಿಂದ ಅಂಡಲ್ಲ ಎಂಕಲ್ ಒಂಜಿ 10 ಪಿಲಿ ಬೋಡಿ అంటే ఇంకా పిల్లి వర్షంజి 7 8 10 లాస్ట్ 3 25 ಇತ್ತುಂಡು ಎಂಕಲಗಿಂದ ಬೇತ ಟ್ರಕ್ ಮಲ್ದಿತ್ತೀರ ಪೊಲಲಿದ ಪಿಲಿಕ್ ಬಂದು ಬೇತೆ ಟ್ರಕ್ ಮಲ್ದಿದ್ದ ಮುಜಿ ವರ್ಷದ್ದು ಮಲ್ದಿತ್ತೀರು ಬೊಕದಾದಂಡು ಮುಲ್ಪ ಕಾಂಪಿಟೇಷನ್ ಪೋಪಿನ ಜವನಿರು ಸುಸ್ತಾದು ಅಕಲು ಪಂಡ ಸುಸ್ತು ಬಂಡ ರಡ್ಡು ಕಾಂಪಿಟೇಷನ್ ಎಲ್ಲ ಪಾಡ್ದಿನ ಪಿಲಿಕುಲು ಅಕುಲು ಬೊಕ್ಕ ಅಡೆ ಪೋಡು ಬರ್ಕೆಗೆ ಮಸ್ತ್ ಸುಸ್ತಾದು ಪೂರ ಅಕಲ ಜಾಸ್ತಿ ಫೋರ್ಸ್ ಮಲ್ಪರ ಪುಂಜಿ ಪೋಲೇಂದು ಅಂಚೆ ಬೇತೆ ಜನ ಪೋದು ಇತ್ತೆ ಪೋಂದು ಅಲ್ಪ ಆ ಕಾಂಟ್ಯಾಕ್ಟ್ ಇತ್ತಲ್ಲ ಉಂಡು ಆ ಸಂಬಂಧ ಉಂಡು ಪಂಚಪಂದ ಪಿಲಿ ಪೋಯ್ಜಿಂದಂಡಲ ನಮ್ಮ ಅಕುಲು ಪ್ರೀತಿಡುಲ್ಲೇರು ಅಕಲ ನಮ್ಮ ಪ್ರೀತಿಡುಲ್ಲ ನಮ್ಮ ಅಲ್ಪ ಬರ್ಪೇರು ಅಲ್ಪ ನಮ್ಮ ಪೋಪ ಎಂಗ್ಳಲ್ಲಿ ಪ್ರತಿ ಒಂಜಿ ಅಲ್ಪ ಇಂಚಿನ ಕೆಲಸ ಅಂಡಲ ಎಂಗ್ಳೆ ಫೋನ್ ಮಲ್ತು ಲೆಪ್ಪೇರು ಬಲೆ ಇಡೇ ಬಲೆ ಇಂಚೆಂಚ ಉಂಡು ಇತನ ಎಲ್ಲ ದಸರಾ ಸ್ಟಾರ್ಟ್ ಅನ್ನು ಪೋಪಂದೇ ಗೊತ್ತುಂಡು ಎಂಗ್ಳು ಪೋಪನೆ ಅಂಡಲ ಲೆಪ್ಪು ನಕುಲು ಕ್ರಮ ಅಂಚೊಂಜಿ ಲೆಪ್ಪೇರು ಅಂಚ ಆ ಸಂಬಂಧ ಇತ್ತೇನೆ ಮಟ್ಟ ಉಂಡು ಓಕೆ ಇತ್ತ ನಮ್ಮ ದುಂಬುದ ಕಾಲದ ಪಿಲಿ ಪಾಡು ನಿಕ್ಲ ಇತ್ತೆ ಪಿಲಿ ಪಾಡು ಇರ್ತಲ್ಲ ಐಕ್ ದಾದ ನಿನಗೆ ವ್ಯತ್ಯಾಸ ಗೊತ್ತಾಪುಂಡೆ ಕಟ್ಟುಪಾಡು ಒಯ್ತ್ಲ ಇತ್ತ ದುಂಬುದ ಕುಲ ಪಂಡರತ ವೃತಪತ್ತೊಡತ್ತೆ ಎಂದು ಅಂಚ ದುಂಬುದ ಕುಲ ವೃತಪತ್ತದ ಪೂರ ಗುಬ್ಬೊಂದು ತಿನ್ನಕುಲು ನಲ್ತೊಂದು ತಿನ್ನಕುಲು ರಂಗದ ವಿಷಯ ಪೂರ ದುಂಬುದ ರಂಗ ಬಂಡ ದುಂಬು ಪೇಂಟರ್ನ ಕುಲು ಪೇಂಟ್ ಪತ್ತೊಂದು ಬತ್ತದ ಐಟೊಂಜಿ ವೇಸ್ಟ್ ಬರ್ಬೋದು ಬಾವೆ ಬಂದದನ್ನ ಐತ ಪೇಂಟ್ ಐನ್ ಪೂರ ದೆತ್ತೊಂದು ಐಕದ ಬೇತೆ ಮಿಕ್ಸ್ ಮಲ್ತೊಂದು ಐನು ದುಂಬುರ್ದಿದ್ದ ನುಂಗಾದು ಐತ ಪೂರ ಮೇಕ್ ಟಚ್ ಆಯ್ರೆ ಎಡ್ಡೆ ಒಂದು ಪೆರ ಬಲ್ಲಿ ಅಂಚಿನ ದೆತ್ತೊಂದಿತ್ತೇರು
ಓಕೆ ಅಂಚ ತೊಂದಿತ್ತಾರೆ ಅವು ಆ ಪೇಂಟ್ ಒಂದು ಸಾಧಾರಣ 5 ದಿನ ಮುಲ್ಪ ಪೂರ 7 ದಿನ ಪಂದಕ್ಕೆ ಅಂದೆ ಎಂಗಳು 5 ದಿನ ಪಂದು ಗೊತ್ತಾನ ಮಲ್ಲ ಎಂಗಳು ಬುದ್ಧಿ ದೇರಿನಾಗ 5 ದಿನ ಪಂದಿತ್ತು ಆ 5 ದಿನತಲ ಪಿಲಿ ಅಪಗ ಇನಿ ಎಂಚ ರಂಗ ಪಾಡ್ಯ ಅಂಚನೆ 5 ದಿನ ಲಾಸ್ಟ್ ಉಪ್ಪುಂಡು ಅಂಚನೆ ಎಪ್ಪುಂಡು ಕೆಲವು ತಿಕ್ಕು ತೂತ ಲಾಸ್ಟ್ ದಾನಿ ಇತ್ತೆತ್ತದ ಟೈಮ್ ಅಂಕುಲ್ ಕೆಲವು ತೂತಿನ ಅಲ್ಪ ಲಾಸ್ಟ್ ದಾನಿ ರಂಗೆ ಉಪ್ಪುಜಿ ದುಂಬು ಬಂಡ ಏರು ಪನ್ಲಕನೆ ದುಂಬು ತುಲ್ಲಾರ್ದ ಬರ ನಲಿಪುನ ಕ್ರಮ ಇತ್ತಜಿ ಓಕೆ ತುಂಬ ಯಾನಿತ್ತು ಪಂಡ ತೆರಡ ಮೂಜಿ ಸ್ಟೆಪ್ಪು ಅವಿನೇದಿ ಒಂದು ಶೋಕ್ ಐಟಿ ಶೋಕ್ ಮಲ್ತೊಂದು ಇತ್ತಿದ್ದ ಪೇಂಟ್ ಪೂರ ಪೋಪಿನ ಪಂಡರತ್ತೆ ಎಂಚ ಪೋಪಿನ ಪಂಡ ಒಟ್ರಾಸಿ ನೆಲಟನ್ನು ಹಾಗಿನು ನೆಲಟ್ಟು ಪೊರೆಯಲ್ನು ಒಟ್ರಾಸಿ ಮೇಯ್ಟು ಉಡ್ಡುನು ಪತ್ತುನು ಅಪಗ ಓ ಪೊಸಿಷನ್ಲ ಪೇಂಟ್ ಪೋಡಿಂದೆ ಈ ಪೊಸಿಷನ್ ನೆಟ್ಟೆ ಪುರ ಪೋಪುಂಡು ಆ ಮಾಮೂಲಿ ಪೋಪುಂಡೆ ಎಂಚ ನಲ್ತೆಂಡಲ್ಲ ಆ ಜಾಗದ ಒಂಚೂರು ಪೋಪುಂಡು ಆ ಜಾಯಿಂಟ್ ಅಲ್ಪ ಪೋಪುಂಡೆ ಕುಲ್ದು ನಲಿಪುನಾಗ ಎತ್ತು ಓಳೋಳು ಬೆಂಡ ಅಪ್ಪನ ಅಲ್ಪ ಪುರ ಪೋಪುಂಡು ಇತ್ತೆ ಇರ್ನ ಒಂಜಿ ದಿನ ಪಿಲಿಪಾಡ್ದು ಕಾಂಡ ಪಿಲಿಪಾಡಿ ಎಂದಂಡ ಕತ್ತಲನಗಾಡ ಪೇಂಟ್ ಉಪ್ಪುಚ್ಚಿ ದಾಯಪನ ಆತ್ತಾಯಿ ಬೆಗರ್ರಲ್ಲಿ ಬೆಗ ನಲಿಪರ್ಲ ನಲಿಪು ಅಪಗ ನಲಿಪನಗ ಜಾಸ್ತಿ ಪೊಡಿಯಾದ ಪುರ ಪೇಂಟ್ ಪುರ ಪೋಪುಂಡು ಕಾಲಗ ಅಂಚ ಬಂದು ಪೇಂಟ್ಲ ಎತ್ತೆ ಚೇಂಜ್ ಆಗ್ಬಿಡತ್ತೆ ಓವ್ಲ ದುಂಬು ಆತು ಎಡ್ಡೆ ಬರೋದಿತ್ತಿನ ಪೇಂಟ್ ಪುರ ಅವೇ ಕಂಪನಿಡ್ ಇತ್ತ ಆ ಪಕ್ಕದೊಳಕ ಬರ್ಪುಜತೆ ಆಯ್ತು ಬೇತೆ ಚೇಂಜ್ ಆಗಿ ಬರ್ಪುಂಡು ಅಂಚ ಪೇಂಟ್ ಕೆಲವರ ಮೇಯ್ಟ್ ಉಂತುಜಿ ಕೆಲವರು ಜಾಸ್ತಿ ನಲಿಪೇರು ಅಪಗ ಪೇಂಟ್ ಪೋಪುಂಡು ಅಂಚ ಜಾಸ್ತಿ ನಲ್ಪಂದ ಕುಳ್ಳರು ಗೊತ್ತುಲ್ಲ ಜೊತೆ ಅಕಡೆ ಇಂಟ್ರೆಸ್ಟ್ ಅದೇ ರಂಗ ಪಾಡಿ ಬೊಕ್ಕ ಒಂಜಿ ಇಂಟ್ರೆಸ್ಟ್ ಅವು ರಂಗ ಪುರ ಪೋಂದು ಪುರ ಉಂಡು ಎಡ್ಡ ಓಡು ಬಂದು ಶೋಕ್ ಮಲ್ಪೋಡು ಬಂದು ಅಪಗ ಅಂಚ ಮೇಯ್ ಪೊಡಿಯಾದು ಪೇಂಟ್ ಪುರ ಜಾಸ್ತಿ ಪೋಪುಂಡು ಅಂಚ ಬಂದಿತ್ತ ಬಂದೈತೆ ಒರಿಜಿನಲ್ ಪೇಂಟೇ ಇಜ್ಜಿ ಕರ್ಬಗ ಹಾಕುನ ಪೇಂಟ್ ಗೋಡೆಗೆ ಹಾಕುನ ಪೇಂಟ್ ಪುರ ಉಂಡು ಅವು ಐ ಕಾಪಿನಿ ನಮಕ್ ಮೇಯ್ ಕಾನಾಗ ಅವು ಆಪುಜಿ ಇತ್ತ ಚೇಂಜಸ್ ಆಯ್ತಾ ಒಂಜಿ ವೇರಿಯೇಟ್ ಪುರ ಚೇಂಜಸ್ ಮಲ್ಪೇರತ್ತೆ ಒಲ್ಲ ಅಂಚಾದುಪ್ಪು ಯಾನ್ ಮನ್ಪಿನ ಲೆಕ್ಕೋಡು ಡಲ್ ಆಪುಂಡು ಈ ಜೀವಗೂ ತಕ್ಕ ಕೆಲವರಿನ ಜೀವಡು ಕೆಲವರು ಬೆಗಾರಂದೆಪ್ಪುಂಡು ಉಲ ಹಿಡ್ದು ಕೆಲವರ ಬೆಗಾರು ಕೆಲವರು ಬೆಗರಂದೆಪ್ಪುನಾಗ ಆ ಪೇಂಟ್ ಅಂಚಂದೆಪ್ಪುಂಡು ಕೆಲವರು ಉಲ ಹಿಡ್ದು ಬೆಗದ ಪೇಂಟ್ ಚಂದ್ಯ ಒಂದು ಪೋಪುಂಡು ಅಪ್ಪ ಕಾಲಿಂಚ ಮುಟ್ಟು ನಗರ ಪೋಪುಂಡು ಇತ್ತ ಬರ ಕಾಲಿಂಚ ಇಂಚ ಮಲ್ತಂದೆ ಪೋಪು ಜೀವದ ಕಮ್ಮಿ ಜಾಸ್ತಿ ಬರ್ಪುಂಡು ಜಾಸ್ತಿ ಕರೆಕ್ಟ್ ಆಪುಂಡು ಏತು ನಲ್ತೆ ಪೇಂಟ್ ಪೋಪುಜಿ ಅಂಚ ಬರಂಡು ಇತ್ತ ಬೆಗರ್ದು ಜಾಸ್ತಿ ಒಂಚೂರು 4 ಗಂಟೆ ಕಂಟಿನ್ಯೂ ನಲ್ತೆಂದಂಡ 5 ಗಂಟೆ ಅನ್ನಾಗ ಉಪ್ಪುಜಿ ನಾನು ಬೆಗರ್ದು ಪೋದು ಉಪ್ಪುಂಡು ಚಂಡೆ ಸತ್ತಿಗೆ ಜಾಸ್ತಿ ಪೋಪುಂಡು ಅಂಚ ಪುರಾಲ್ದ ಜಲಕದ ಬಗ್ಗೆ ಮಾಹಿತಿ ಕೊಡಲಿ ಪುರಾಲ್ದ ಜಲಕ ಬಂಡ ದುಂಬು ಮುಲ್ಪ ಪೊಳಲಿ ಕ್ಷೇತ್ರಡು ಈ ದಸರಾ ಟೈಮುಡು ವೇಷ ಪಾಡ್ನಕ್ಲೆಗ್ ಇತ್ತ ಕಟೀಲುಡುಂಡು ಕಟೀಲುಡು 22 ಎಕ್ಸಾಂಪಲ್ ಗೊತ್ತು ಜಂಗೆ 22 ತಾರೀಕು ಒಂದು ಮಲ್ಪೇರ ಅಂದಂಡ ಕೊಪ್ಪರಿಗೆ ಯಾರಂದಿತ್ತಂಡ 23 ತಾರೀಕು ಒಂದು ಪಿಲ್ತ ಸಟ್ಟು ಜತ್ತಂಡು ಅವು ಆನೆ ಜಲಕಾಪುಂಡು ಆನೆ ಈಗ ಆಯ್ತಾ ಮನದನ್ ಜಲಕಾಪುಂಡು ಈ 9 ದಿನಟ್ಟು ಏ ಪಾಂಡಲ ಜಲಕ ಒಂದೇ ಪಂಡಾಟಿಗೆ ಪಿಲ್ತ ಸಟ್ಟು ಬರ್ಪುಂಡು ಪರಕೆದ ಅತ್ತಂದಂಡ ದಸರಾ ಗಂದೆ ಜಪಡವನ್ನ ಪಿಲಿ ಪುರ ಪುಂಡು ಅಕುಲು ಪುರ ಇನ್ನು ಏಪಲ ಅಣ್ಣ ಮೂಲು ಒಂಜಿ ಕ್ರಮದಾದ ಬಂಡ ಎಂಗಳು ಇತ್ತಮಟ್ಟ ತೂತಿನೆಟ್ಟು ಮೂಲು ಈ ಗ್ರಾಮಕ್ಕೂ ಸೇರ್ನ ಪಿಲಿಯರು ಹೋಲಿಸಿ ಇದೊಂದು ಸಾಧಾರಣ ಒಂಜಿ 7 ಎನ್ಮ ಸಟ್ಟು 3 ಮುಟ್ಟ ಇತ್ತಂಡು ಈ ಸಟ್ಟು ದಕ್ಕುಲು ಜಲಕಮನ ಲಾಸ್ಟ್ ಮುಲ್ಪದ ಲಾಸ್ಟ್ ಪೂಜೆ ಅಪ್ಪುಂಡತೆ ಆ ನೀರಿಗೆ ಲಾಸ್ಟ್ ಜಲಕ ಮಲ್ಪುನು ಅವೊಂಜಿ ಕ್ರಮ ನಡುಟು ಪುರ ಬತ್ತದು ಸೇವೆ ಮಲ್ಪನಕುಲು ಮಲ್ತದು ಎನ್ನಾಂಡು ಯಾನ್ ಪರಕೆ ಬಂಡೆ ಪುರಾಲ್ ಗೊಂಜಿ ವೇಷ ಪಾಡಿಯ ಆ ವೇಷ ಎನ್ನಾಂಡು ಬಂದು ಮಲ್ತೊಂದು ಪೋಪೇರು ಈ ಪಿಲಿ ಪಂಡ ಜಾಸ್ತಿ ಲಾಸ್ಟಿಗೆ ಜಲಕ ಬಂಡ ಈ ಜಲಕಮನ್ ಬಿಂದಾದ ಬಂಡ ಅವು ಅಲ್ತ ತೀರ್ಥ ಪನ್ಪೇರು ದೇವಿನ ತೀರ್ಥ ಬೊಕ್ಕೊಂಜಿ ಪನ್ಪೇರ ತೆಂಚಿನಿ ಒಂದು ಭದ್ರಕಾಳಿಗೆ ಈ ಒಂದು ಮಲ್ಪೇರು ಕುಂಕುಮ ಅವು ಪುರ ಪಾಡ್ದು ಪುರ ತೀರ್ಥ ಮಲ್ಪೇರು ಅಂಚ ಆ ತೀರ್ಥಲ ಒಟ್ಟಿಗೆ ಮಲ್ತದು ನಮ್ಮ ರಂಗ ಪುರ ಪಾಡ್ದು ಈಗ ಪೊರಲ್ ದೇವಸ್ಥಾನದ ಪೂಜೆ ಪುರ ಆದಾಯ ಬಗ್ಗೆ ಎಂಗಳು ಪುರ ನಲಿಪುನಲ್ಲಿ ಹೇಳ್ತಿದ್ದೆ ಒಂದು ಸ್ಟೇಜ್ ಒಂದು ಟೈಮಿಂಗ್ಸ್ ಉಂಡು ದುಮ್ಮಪುರ ಟೈಮಿಂಗ್ಸ್ ಇರ್ತದೆ ದುಮ್ಮಪುರ ಬರ್ತದೆ ಅಂಗಡ ನಲ್ತಂಡು ಪೋಂಡು ಇತ್ತೊಂದು ಸ್ಟೇಜ್ ಇಂದ ಮಲ್ತೀರ ಐಕ್ ತಕ್ಕ ವ್ಯವಸ್ಥೆ ಅವು ರಾಜಶ್ರೀ ಯುವಕ ಮಂಡಲದ ಕುಲ್ ಫಸ್ಟ್ ಮಲ್ತೀನಿ ಒಂಜಿ ವೇದಿಕೆಂದೇ ಮಲ್ತೀನಿ ಐಕ್ ಆ ವೇದಿಕೆ ಪುರ ಮಲ್ತಿದ ಬಕ್ಕ ಪೂರಗಳ ಅವಕಾಶ ತೆಗೊಂಡು 7 ನಿಮಿಷ 10 ನಿಮಿಷ 15 ನಿಮಿಷ ಅಂಚ ಪುರ ಟೈಮ್ ಕೊರಿಯರ್ ಅಂಚೊಂಜಿ ಪೊರ್ಲುಡ ಒಂದುಂಡು ಅನ್ಬೇಕ ನಮ್ಮ ಪೋಪಿನಿ ಕೊಡಿಮರ ತಲ್ಪ ನಮ್ಮ ಕಾರಂಜಿ ದೇವಸ್ಥಾನದ ಚಾಕ್ರದಾರು ಉಳ್ಳೇರು ಆ ತೀರ್ಥ ಪುರ ದಿದುಪ್ಪೇರು ಆ ತೀರ್ಥ ನಮ್ಮ ಮೇಲೆ ಮಲ್ಪೇರು ನಮ್ಮ ಕವು ಜಲಕ ಎಂಕಲೇ ಗೊತ್ತಿತ್ತು ಐಟು ಏತೋ ಕ್ರಮ ಅಪ್ಪು ಅಪುರದಲ ಗೊತ್ತಿತ್ತು ಆಶೀರ್ವಾದ ತಿಕ್ಕಿದ ಎಂಗಳ ರಂಗ ಆಂಡು ಬಂದು ಸೊ ಇದು ನಮ್ಮ ಕುಡ್ಲ ನಡಪುನ ಕುಡೊಂಜಿ ಮಲ್ಲ ಕಾಂಪಿಟೇಷನ್ ಪಿಲಿ ಪರ್ಬ ಸೊ ಅವೇ ಕಿರಿ ನಿಕಲ್ನ ಟೀಮ್ ಏತ್ ಸಾರಿ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಏತ್ ಇನಾಮ್ ಗೆಂದಿದ್ದಾರೆ ಎಂಕಲ್ ಇತ್ತೆ 3 ವರ್ಷ ಅಂಡು ಈ ವರ್ಷ 4ನೇ ವರ್ಷ ಫಸ್ಟ್ ವರ್ಷ ನಮ್ಮ ಪೋಯ ಮಸ್ತ್ ಎಡ್ಡೆ ಟೀಮ್ ಎಡ್ಡೆ ಸಟ್ ಮಲ್ತೆ ಪೋಯ ಅಲ್ಪ ನಮಗೆ ಫಸ್ಟ್ ಪ್ರೈಸ್ ಸಿಕ್ಕಂಡು
ಅವ್ರನ್ನ ಫಸ್ಟ್ ವೇದಿಕೆವು ಫಸ್ಟ್ ಪ್ರೈಸ್ ತಿಕ್ಕಂಡು ಪಿಲಿ ಪರ್ಬಾಡು ಐದು ಬಕ್ಕ ಅವೇ ನೆನಪತ್ತೊಂದು ಅವೇ ಪಿಲಿ ಮನದಾನಿ ಮಿಥುನ್ ರೈನಾಂಡು ಮಿಥುನ್ ರೈನೇ ಕೊರಿಯ ಅಲ್ಪ ಎಂಕ್ಲೆ ಸೆಕೆಂಡ್ ತಿಕ್ಕಂಡು ಅವು ದಾಯ ಸೆಕೆಂಡ್ ತಿಕ್ಕಂಡು ಬಂಡ ಒಂಜಿ ಮೇಟ್ ಅಲ್ಪ ಫಸ್ಟ್ ಬತ್ತ ರಡ್ನ ಮೇಟ್ ಅಲ್ಪ ಅವೇ ಗೊಬ್ಬುನು ಗೊಬ್ಬಿಯ ಇತ ಮ್ಯಾಂಗಳೂರು ತೂಪಿನಿ ರಡ್ಡು ಕಡೆ ಇಟ್ಲ ಒಂದೇ ಜನ ಕುಲ್ ತೂಪಿನಿ ರಿಪೀಟ್ ಆಯ್ಲ ಕಾಪು ಎಂಕಲ ಗಂಚ ಸೆಕೆಂಡ್ ಪ್ರೈಸ್ ತೆಗೆದನು ಐದು ಬೊಕ್ಕ ಎಂಕುಲು ರಡ್ಡನೇ ವರ್ಷ ಅಲ್ಪ ಮಲ್ತ ರಡ್ಡನೇ ವರ್ಷ ಮಲ್ಪನಾಗ ಎಂಕಲಿಗೆ ಥರ್ಡ್ ಪ್ರೈಸ್ ತಿಕ್ಕಂಡು ಅವು ಥರ್ಡ್ ಪ್ರೈಸ್ ತಿಕ್ಕಿರೋದಾದ ಬಣ್ಣ ಎಂಕಲ ಪೇಂಟ್ ಎಂಕಲ ಹಾಳಾದಿತ್ತನು ಈಗ ಮಾರ್ಕ್ ಲೆಸ್ ಆದುಪ್ಪು ಬೊಕ್ಕ ಎನರ್ಜಿ ಜೋಕುಲು ಗೊಬ್ಬುದಿದ್ದವನಿರು ಗೊಬ್ಬುದಿತ್ತು ಜೇರು ಅಲ್ಪ ಪೋತಿರು ಮಾರ್ಕ್ ಪೂರ ಒಂಜಿ ಮಾರ್ಕ್ ಲೆಸ್ ಆದ್ ಎಂಕಲಿಗೆ ಥರ್ಡ್ ಪ್ರೈಸ್ ತಿಕ್ಕಂಡು ಮಾರ್ಕ್ ಕೊರ್ಪೇರು ಪೇಂಟಿಂಗ್ ಬೇತೆ ಕೊರ್ಪೇರು ತಾಸೆಗಿಂದ ಬೇತೆ ಕೊರ್ಪೇರು ಟ್ರಂಪೆಟ್ಗಿಂದ ಬೇತೆ ಕೊರ್ಪೇರು ಒಟ್ಟಿಗೆ ಆಪಿನಕ್ಕೆ ಒಂಜಿ ಮಾರ್ಕ್ ಕೊರ್ಪೇರು ಅವು ಪೂರ ಐಕ್ ಮಾರ್ಕ್ ಕೊರ್ಪೇರು ಐದು ಜಂಡೆಡ್ ಬರೋಡು ಜಂಡೆಡ್ ಬಂದಾಗ ಚೂರು ಜಂಡೆಡ್ ಸರಿ ಆಯ್ಜಿ ಕುಲ್ಬತ್ತಿಲಕ ಮಕ್ಕಳನ್ನ ಆಯ್ಜಿ ಬಂದ ಐಕ್ ಮಾರ್ಕ್ ಲೆಸ್ ಉಂಡು ಕುಲ್ದುನದಿ ಪುನಃ ಧರಣಿ ಮಂಡಲಕ್ಕೆ ಮಾರ್ಕ್ ಉಂಡು ಎಂಗ್ಲಿಗೆ ಧರಣಿ ಮಂಡಲ ಎಂಗ್ಲಿಗೆ ಜಾಸ್ತಿ ಮಾರ್ಕ್ ತಿಕ್ಕು ಒಂದು ಎಂಕುಲು ಪಂಪದ ಬಣ್ಣ ಎಂಗುಲು ಜಾಸ್ತಿ ಆಗಿನೇ ಕಲ್ತ ಧರಣಿ ಮಂಡಲ ಎಂಗ್ಲಿಗೆ ಎತ್ತೆ ಮುಟ್ಟಲ್ಲ ಎಂಗ್ಲಿಗೆ ಜಡ್ಜಿನ ಬೊಕ್ಕ ಪಂಡಾಗ ನೀವು ಕುಲ್ದಿನೆಟ್ಟು ಫುಲ್ ಮಾರ್ಕ್ ಇತ್ತು ಕುಲ್ದಿನಲ್ಲಿ ಧರಣಿ ಮಂಡಲ ಫುಲ್ ಮಾರ್ಕ್ ಇತ್ತು ಬಂದ ಅಲ್ಲಿ ಬಗ್ಗೆ ಮೂಜನೇ ವರ್ಷ ಪಣ್ಣ ಲಾಸ್ಟ್ ಕಲಿನ ವರ್ಷ ಸೆಕೆಂಡ್ ಬತ್ತ ಮೂವರು ಈ ವರ್ಷದ ಕಾಂಪಿಟೇಷನ್ ಪಿಲಿ ಪರ್ಬ ಉಂಡು ಪಿಲಿ ನಲಿಕೆ ಉಂಡು ಐಪುರ ತಯಾರಿ ತಯಾರಿ ನಡ್ತೊಂದು ಸಾಧಾರಣ ಒಂಜಿ 10 ಎನ್ಮ ಪ್ರಾಕ್ಟೀಸ್ ಆಡು ಪಂಡ ಟೋಟಲಿ ತಾಸೆ ಟ್ರಂಪೆಟ್ ಬರ ಇತ್ತು ದತ್ತು ಕಾಲಿ ಎಂಕಲ್ ಐದು ಮಕ್ಕ ಎಂಕಲಿಗೆ ಇತ್ತು ನನ್ನ ತಾಸೆ ದಕ್ಕಲು ಟ್ರಂಪೆಟ್ ದಕ್ಕಲು ಒಟ್ಟಿಗೆ ಆಯ್ತು ಪುರ ಮಲ್ಪ ಐಕೊಂಜಿ 4-7 ಮುಟ್ಟ ಟ್ರಯಲ್ ತಿಕ್ಕೊಂಡು ಆ 7 ಟ್ರಯಲ್ ತಿಕ್ಕನಾಗ ಎಂಕಲು ಒಟ್ಟಿಗೆ ಆನಾಗ ಎಂಕಲು ಆಪುಂಡು ಎಂಕಲಿಗೆ ಒಂಜಿ ಧೈರ್ಯ ಪುಂಡು ತಾಸೆ ದಕ್ಕಲೆಗಲ ಅಕಲೆ ಗೊತ್ತುಂಡು ಏತು ಓವೋ ಪವಲ ಉಂಡು ಅಕಲು ರೆಡಿ ಇರ್ಲೇರು ಟ್ರಂಪೆಟ್ ದಕ್ಕಲು ಓವೋ ಪದ್ಯ ಪುರ ಕೊಡ್ತಾನೆ ಮೈಕ್ ರೆಡಿ ಇರ್ಲೇರು ಒಟ್ಟಿಗೆ ಆದನಾಗ ಅಕಲ್ನ ಪ್ರಾಕ್ಟೀಸ್ ಆತಂಡು ತಾಸೆ ದಕ್ಕಲ ಟ್ರಂಪೆಟ್ ದಕ್ಕಲ್ನೆಲ್ಲ ಪ್ರಾಕ್ಟೀಸ್ ಆತನು 2-3 ದಿನ ಮಾತಂಡು ಇತ್ತ ನಾನು ಎಂಕಲಿಗೆ ಒಟ್ಟಿಗೆ ಪುರ ಮಲ್ಪೇರೆ ಅಂಚೆ ನನ್ನತ್ತೆ ಐಕ್ ಪ್ಲಾನ್ ಮಲ್ತೊಂದುಲ್ಲ ಎಡ್ಡಾವಡು ಬಂದು ವೇದವಸ್ ಕಾಮತ್ನ ಪಿಲಿ ಪರ್ಬಗುಲ ಪೋಪ ಮಿಥುನ್ ಸಾರಥ್ಯದ ಪಿಲಿ ನಲಿಕೆಗಳ ಪೋಪ ಇತ್ತೆಂಗಳು 2 ಟೀಮ್ ಮಲ್ತ ಒಂಜಿ 2 ವರ್ಷೋಡು ಕನ್ನಡ ಪಂಡತೆ ಒಂಜೇ ಟೀಮು ಅವೇ ಗೊಬ್ಬಿದಿನ ಟೀಮು ಕೂಡ ಒಂಜಿ ಕಡೆಗೆ ಪೋಂಡು ಅಪ್ಪಗ ಎಂಕಲೆಗೆ ಅವಳು ಸೆಕೆಂಡ್ ತಿಕ್ಕಂಡು ದಾಯ ಸೆಕೆಂಡ್ ಬಂದ ಕುಡ್ಲ ತುಣಿಗೆ ಸೇಮ್ ಮಾಡು ಅವೇ ರಿಪೀಟ್ ಮಾಡು ಚೂಡು ಸಾಂಗ್ಸ್ ಬರ ಚೇಂಜ್ ಮಲ್ತಪ್ಪ ಬಟ್ ಬೇತದಾಳ ಚೇಂಜ್ ಮಾಡ್ತಾರೆ ಅವೇ ಜವನಿಯರ್ ಅವೇ ಗೊಬ್ಬು ಅಂಚ ಪ್ರೈಸ್ ಅಲ್ಪ ನಮಗೆ ಸೆಕೆಂಡ್ ತಿಕ್ಕಂಡು ಅವಳು ಫಸ್ಟ್ ತಿಕ್ಕಂಡು ಬೊಕ್ಕ ಎಂಕುಲು ದಾದ ಮಲ್ತ ಮೂಡು ಎಂಕುಲು 2 ಟೀಮ್ ಮಲ್ತ ಎ ಪಂದ್ ಬಿ ಪಂದ್ ಈ ಎ ಟೀಮು ವೇದವಾಸ್ ಕಾಮತ್ನೆಕ್ ಪಿಲಿ ಪರ್ಬ ಕೊರ್ಪ ಬಿ ಟೀಮ್ ಪಂದ್ ಮಿಥುನ್ ರೈನೆಕ್ ಕೊರ್ಪ ಐಟ್ ಜವನಿಯರ್ ಪುರ ಅಂಚಿನ ಚಾಪೇರು ಒಂಜಿ 4-5 ಜವನಿಯರ್ ನೆಕ್ ಬರ್ಪೇರು 4-5 ಐಟ್ ಉಪ್ಪೇರು ಪೂರ ಮಿಕ್ಸ್ ಆಪುಂಡು ಬಟ್ ಸಿ 2 ಟೀಮ್ ಮಲ್ತ ಡಿಫರೆಂಟ್ ರಿಪೀಟ್ ಆಯ್ರೇಜ್ ಅವು ಬೇತೇನೆ ಐಕ್ ಡೈರೆಕ್ಷನ್ ಕೊರ್ಪಿನ ಒಂದು ಹುಡುಗಿರ ನಮ್ಮನೆ ಒಟ್ಟಿಗೆ ನಮ್ಮದೇ ಪುರ ಕಲ್ತಿನಿ ಆಯುಳ್ಳಿ ಆಯ್ತು ಒಂದು ಪೇ ಲಾಸ್ಟಿಗೆ ಪೂರ ಓಲೋಲು ಎಂಗ್ಲೆಲ್ಲ ಪನ್ಪೆ ತಾಸೆ ದಕ್ಕಲೆಪ್ಪೆ ಟ್ರಂಪೆಟ್ ಪೂರ ನಮ್ಮ ಜವನಿಯರಿನ ಪುರ ಲೆತ್ತಂದು ತೋಚ್ಪೇವೆ ತೋಚ್ಪಂಡ ಒಲ್ಪ ಒಂಚೂರು ಸರಿ ಅಜೈನ್ ಪುರ ಎಂಕುಲ್ಲ ಅಕಲೆಗೆ ಸಜೆಷನ್ ಕೊರ್ಪ ಇಂಚ ಮಲ್ಪಲ ಇಂಪ್ರೂವ್ಮೆಂಟ್ ಆಪುನು ಒಂದು ಅಂಚ ಎಂಗಳು 2 ಟೀಮ್ ಮಲ್ತೊಂದುಲ್ಲ ಒಂದು 2 ವರ್ಷಡು ಅವು ಜನಕಲೆಗಳ ಖುಷಿ ಆಯ್ತು ನಾವು ಬೇತೆ ಗೊಬ್ಬು ಒಂದು ಬೇತೆ ಗೊಬ್ಬು ಬಂದು ಅಂಚ ಓಕೆ ಸೊ ನಮ್ಮ ಕೀತ್ನೆಟ ಹರೀಶ್ ಶೆಟ್ಟಿ ಪೊಲಾಲಿ ಮೇರೆ ಆಯ್ನಾತ್ ಇನ್ಫಾರ್ಮೇಶನ್ ಕೊರಿಯರ್ ಅರೆಗೆ ಆಕ್ಚುಲ್ ಅದು ತೂಯರ ಪೋಂಡ ಅರೆಗೆ ಪಿಲಿ ಗೊಬ್ಬಿನ ಕಲ್ಪಾಯರುಂಡು ಅದನ್ನ ಟೀಮ್ ಪುರಲ್ದಪ್ಪೆನ ಮೋಕೆದ ಬೋಲಿಲು ತಂಡಗ್ ಅರೆ ಕಲ್ಪಾರಿತ್ತದ ಆ ಸ್ಕೆಡ್ಯೂಲ್ ದ ಮಿಡ್ಲ್ ಬರ್ತದೆ ಎಂಕ್ಲಿಗೆ ಒಂದು ಇಂಟರ್ವ್ಯೂ ಕೊರಿಯರ್ ಒಂದು ಜಾತಿ ಇನ್ಫಾರ್ಮೇಶನ್ ತೆರಿಪಾಯರು ಸೊ ಅಕಲ್ನ ತಂಡ ಈ ವರ್ಷ ಪಿಲಿ ಪರ್ಬ ಬೊಕ ಪಿಲಿ ನಲಿಕೆ ರಡ್ಡೆಟ್ಲ ಕಾಂಪೀಟ್ ಮಲ್ತೊಂದುಂಡು ಟೀಮ್ ಎ ಟೀಮ್ ಬಿ ಪಂಡೆರಾರು ಸೊ ಐಕ್ ನಮ್ಮ ಆಲ್ ದ ಬೆಸ್ಟ್ ಕೊನೊಂದುಲ್ಲ ನನಾತ್ ಇನಾಮು ಗೆಂದ್ರೆ ನನಾತ್ ಪುರಾಲ್ ನನಾತ್ ಪುದರ್ ಕನ್ನಡ ಬಂದು ಸೊಲ್ಮೇಲೆ ಸಂದ ಥ್ಯಾಂಕ್ ಯು ಪೂರ ಪುರಲ್ದಪ್ಪೆನ ದೈವ ದೇವರನ ಪುರ ಅನುಗ್ರಹ ಪುರ ಎಡ್ಡೆ ಆಪುಂಡು ಎಡ್ಡೆ ಆವಡು ಬಂದು ಎಂಕುಲು ಪ್ರಾರ್ಥನೆ ಮಲ್ಪ ಎಂಗಳಿಗೆ ಪ್ರೈಸ್ ತಿಕ್ಕೋಡು ಬಂದು ಪ್ರಾರ್ಥನೆ ಮಲ್ಪ ಬೊಕ್ಕ ನಮ್ಮ ಪನ್ಪೆರತೆ ಸೋಲು ಗೆಲುವು ಒಂದಿತ್ತಿನ ನೀವು ಅವು ಒಯ್ಟ್ಲ ಜಡ್ಜ್ಮೆಂಟ್ ಉಪ್ಪುಂಡು ಜಡ್ಜಿ ಅವು ನ್ಯಾಯ ಕೊರಿ ಅವು ನ್ಯಾಯ ಎಂಗಳಿಗೆ ತೊಂದರೆ ಅಜ್ಜಿ ಅಂಚ ಬಂದೆಲ್ಲ ಇಡೀ ಮ್ಯಾಂಗ್ಳೂರು ನಮ್ಮ ಪಿಲಿತ ಪುದರ್ ದೆಪ್ಪನಗನೆ ಪೂರ ಖುಷಿ ಆಪುಂಡು ದಯ ಬಂಡ ನಮ್ಮ ಬರೋಂದುಲ್ಲ ನಮ್ಮ ಅಕ್ಲೆ ವರ್ಷ ಬೇತೆ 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 ಸ್ಟೈಲ್ ಗೊಬ್ಬಂದುಲ್ಲ ಹೊಸ ಕಾನ್ಸೆಪ್ಟ್ ಕಾಣೋಂದುಲ್ಲ ಉಪ್ಪುಂಡು ಜನಗಳಿಗೆ ಹೊಸತ್ತೆ ತಿಕ್ಕೊಂಡು ಪೂರೆಲ್ಲ ಮಲ್ತೊಂದುಂಡು ಉಂಡು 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 ಅವು ಪುರ ದೇವರದ ಇಟ್ಟು ಪುರಲ್ದಪ್ಪೆನದ ಇಟ್ಟು ಪುರ ಆಪಿನಿ ಪೂರ ಪ್ರಯತ್ನ ನಮ್ಮ ಅರ್ನ ದಯ ಬೋಡು ದಯ ಇಜ್ಜಿಂದ ನಾಪುಜಿ ಇಲ್ಲಿ ಪಂಡರ ತೊಂಜಿ ಇಲ್ಲಿ ಮಾರ್ಕ್ ಲೆಸ್ ಅಂಡಲ್ಲ ಪೋಡವಳು ಈಕ್ವಲ್ ಇತ್ತಿನ ಮಾರ್ಕ್ ಒಂಜಿ ಲೆಸ್ ಅಂಡ ಅಕ್ಲೆ ಬಹುಮಾನ ದಿಕ್ಕೊಂಡು ನಮಕ್ ಡೌನ್ ಆಪು ಅಂಚ
ಸೊ ಎಂಕುಲು ಹರೀಶ್ ಶೆಟ್ಟಿ ಮಿರಿಗು ಕುಡಾರ ಸಂದ ಒಂದಿಲ್ಲ. ಸೊ ನನ್ನಾತು ಇಂಚಿನನೆ ಫುಲ್ ಆಚಾರ ವಿಚಾರದ ಬಗ್ಗೆ ನನ್ನಾತು ಕಾನ್ಸೆಪ್ಟ್ ಎಂಕುಲು ಮಲ್ತೊಂದುಪ್ಪು ನಮ್ಮ ಮೀಡಿಯಾದ ಪಾಡ್ಕಾಸ್ಟ್ ಇಂಟರ್ವ್ಯೂಸ್ ಪೂರ ಬರೋಂದುಪ್ಪುಂಡು. ಸೊ ವೀಡಿಯೋಸ್ ತೂವೊಂದುಪ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಆಯ್ನಾತು ಶೇರ್ ಮಲ್ಪುಲೆ ಮಾತ್ರ ಸ್ವಲ್ಪ